ನಮ್ಮ ತುಳುನಾಡದ ದಿನೇಶ್ ಶೆಟ್ಟಿಗಾರು ಕೊಡಬಹುದು ಅರ್ನೆ ನೀನು ಇಲ್ಲಾಗ ಬೈದೆ ಫಸ್ಟ್ ಎಂಕ್ಲ ಬಾಡಿಗೆಗಿತ್ತ ಎಲ್ಲಿ ಪುನಗ ಒಂಜಿ ಕೋಟ್ರಾಸಡ್ ಜಾಗತಿಕ ನಿನ್ನ ಪೊಪ್ಪಾಗ ಮಾರ್ದು ಮುಪ್ಪ ಕೋಡಬದವಡು ಇಲ್ಲಿ ದೆತ್ತಿತ್ತು ಅವಳ ಕೋಟ್ರಾಸ ಅವು ಒಂಜಿ ಎಡ್ಡೆ ಅದೃಷ್ಟದಲ್ಲಿ ಎಂಕ್ಲ ನಾವು ಬಾರಿ ವಿಭಿನ್ನವಾದುಂಡು ಮರಾಠ ಮಂತಿದ್ದೆ ನಾನು ಅಂದು ಅವು ಅಣ್ಣೆ ಮಲ್ತದೆ ಸಾಧಾರಣ ಒಂಜಿ ತಿಂಗಳು ತಾಗದನೆ ಮರತ್ತ ಪೀಸ್ ಇತ್ತು ಮುಲ್ಪ ಅಣ್ಣ ಮತ್ತೆ ಒಟ್ಟು ಮಲ್ತದೆ ಕಸದಿಂದ ರಸ ಅಂದು ಸ್ವಾಗತ ಬಂದು ಬಳಿ ಅಣ್ಣ ಎಸ್ ಚಾವಡಿ ಇಂಟೀರಿಯರ್ ಎಲ್ಲ ಮನ್ಪದಾರ ಒಂದು ದಿನೇಶ್ ಅಣ್ಣನ ಆರ್ಯಭಟ ಪ್ರಶಸ್ತಿ ಅಮ್ಮ ಮನ್ಪುನ ಅಡಿಗೆ ಹಿಡ್ದಾದ ಇಷ್ಟ ಇದೆ ಅಮ್ಮ ಮಲ್ತನ ಅಡಿಗೆನೇ ಇಷ್ಟ ಒಂಜಿ ಬರ್ತದ ವನಸ ದಿಕ್ಕಂಡ ಯಾವ ಮನ್ಪುನ ಅಂತ ಯಾವ ದುಂಬುದಕ್ಲ ಇತ್ತೆಗ್ಲೆಂಗ್ಲ ಒಂಜಿ ಹೋಲಿಕೆ ಮಂತ ಇತ್ತೆಗ್ಲ ರಾಜನಕ್ಲೆಗಳು ಇಲ್ಲಿ ಎಲ್ಲಿ ಎತ್ತಿನಾತ್ ನಮ್ಮ ಜನಕ್ಕೂ ಮುಟ್ಟಪ್ಪ ಇಲ್ಲಿ ಮಲ್ಲೆನತ್ತು ಜನಕ್ಕೂ ದೂರಪ್ಪ ಅವೆಣ್ಣ ಅನುಭವ ಆದಾನೆ ಯಾನ್ ಮಸ್ತ್ ಆಟ ಆಡೋದು ಮಾಡ್ತಿದೆ ವೇಷ ಮಾಡ್ತದೆ ಸುಂದರ ಮಂಗಡಿ ಬಿಟ್ಟು ದುಃಖ ಪಣ್ಣುತ್ತ ಮಂಗರಡಿ ಎಂಜಿ ಪುದರ್ ಬರ್ತೀನಿ ಆಂಡ ಏನು ಜೀವಮಾನೋಡು ಮರಪ್ಪಂದ ನಂಚಿನ ಅಂಜಿ ವೇಷ ಬಂಡ ಒಂದು ಬಾರಿ ಬಂಗಡ್ ಮಿತ್ತು ಬೈದಿನ ಜೋಕುಲು ದಿನೇಶ್ ಅಣ್ಣ ಇತ್ತೆ ಈತ್ ಪುದರ್ ಸಂಪಾದನೆ ಅಂದರೆ ಏತ್ ಖುಷಿ ಹಾಕೊಂಡು ತಾತೆ ಅವು ದೇವೇರ್ ದಯ ಕಷ್ಟ ಬಣ್ಣ ಇಂಕ್ಲ ಕಂಡಾವಟೆ ಕಷ್ಟ ಬರ್ತದ ನಮ್ಮ ಪಪ್ಪ ತೀರ್ದು ಪುನಗ ಭಾರಿ ಬಂಗೋಡು ಜೀವನ ಮಂತನ ಜೋಕುಲವು ಅವಡ್ದ ನಲ್ಲ ದೇವರ ಎಡ್ಡೆ ಮನ್ ಪಾಡೋದು ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಮಾತೆರ್ಲ ಎಂಚೊಲ್ಲರು ಆರೋಗ್ಯವಾದುಲ್ಲರು ಆರಾಮವಾದುಲ್ಲರು ನೆನಂದುಲ್ಲೆ ಶುಭೋದಯ ಇನ್ನು ವಿಡಿಯೋ ಮತ್ತೊಂದು ಪುನಃ ಜಾಗೆ ಒಂತ ಗ್ರೀನರಿ ಬಾರಿ ಸೈಲೆಂಟ್ ಆಯ್ನ ಪ್ಲೇಸ್ ಯಾನ್ ವಿಟ್ಲಾಗ ಬೈದೆ ಕುಡ್ಲರ್ದು ಇಡೆಗೆ ಬೈದಿನ ಕಾರಣದಂದು ಬಂದಾಗ ನಮ್ಮ ತುಳುನಾಡು ತುಯಿನಂಚಿನ ಅತ್ಯದ್ಭುತ ಹಾಸ್ಯಗಾರೆ ರಂಗಭೂಮಿ ಡಾವಡು ಸಿನಿಮಾ ರಂಗ ಡಾವಡು ಅಂಚನೆ ಯಕ್ಷಗಾನ ರಂಗಡು ಒಂಜಿ ಹಾಸ್ಯ ರತ್ನ ಆತನ ಒಂಜಿ ಕಾಮಿಡಿ ಕಿಂಗ್ ಬಂದೆ ಪನೊಳಿ ಯಕ್ಷಗಾನಾಡು ನಮ್ಮ ತುಳುನಾಡದ ದಿನೇಶ್ ಶೆಟ್ಟಿಗಾರು ಕೊಡಬಹುದು ಅರ್ನೆ ನೀನು ಇಲ್ಲಾಗ ಬೈದೆ ನಿಕ್ಲೆಗ್ ನಮ್ಮ ವೀಡಿಯೋಸ್ದ ಸೀರೀಸ್ ಇಡು ಮಸ್ತ್ ಜನ ಕಲಾವಿದರ್ನ ಸಂದರ್ಶನ ಹೋಮ್ ಟೂರು ಆತನ ಲೈಫ್ ಸ್ಟೋರಿ ಒಂದೇನು ಬರೋದು ನಿಕ್ಲೆ ಮಾತಿರೆಗ್ಲಿ ಇಷ್ಟ ಹಾಕೊಂಡು ನಿರ್ದುಂಬು ಮಂತಿದಿನ ನಿಕಲು ಇಂಟರ್ವ್ಯೂಸ್ಗಳ ಹೋಮ್ ಟೂರ್ಗಳ ಮಸ್ತ್ ಪ್ರೋತ್ಸಾಹ ಕೊಡ್ತಾರೆ ಸೊ ಇನಿತ ನಮ್ಮ ವೀಡಿಯೋಡು ದಿನೇಶ್ ಅಣ್ಣನ ಇಲ್ಲನ್ನು ನಮ್ಮ ತೋಪ ಇರಲ್ಲ ದಿನೇಶ್ ಅಣ್ಣನ ಇಲ್ಲು ಒಲ್ಪ ಎಂಚ ಕಟ್ಟದಿರು ಐತಪಿರೋದ ಭಂಗ ಅರ್ನ ಆಲೋಚನೆ ಪ್ರತಿಯೊಂದೆಲ್ಲ ಇನ್ನಿತ ಇಂಟರ್ವ್ಯೂ ನಿಕಲು ತುಯ್ಯರಲ್ಲರು ನಮ್ಮೊಟ್ಟಿಗೆ ಜೊತೆಯಾರೆ ದಿನೇಶ್ ಅಣ್ಣ ನಮ್ಮೊಟ್ಟಿಗೆ ಉಳ್ಳೇರು ದಿನೇಶ್ ಅಣ್ಣ ಸುರುಕಾದ ನಮಸ್ಕಾರ ಶುಭೋದಯ ನಮಸ್ಕಾರ ಸುರಜನ ಶುಭೋದಯ ಎಂಚೊಲ್ಲರು ಸೌಖ್ಯ ದೇವ್ರದೆಲ್ಲರು ಯಾನ್ ಸೌಖ್ಯ ಮಸ್ತ್ ಖುಷಿ ಅಂಡ್ ಸುಮಾರು ಜನಕ್ಕಲು ಇಂಚಲ ಎನ್ನದು ಉಪ್ಪಿರು ದಿನೇಶ್ ಅಣ್ಣನ ವೀಡಿಯೋ ಮನ್ಪೇರ ಈತು ವರ್ಷ ಬೋಡ ಅಂಡಪ್ಪ ಅಂತ ಒಂಜಿ ಬಾನೋಡ ಬಂದ 2,000 ಇರುವಡೆ ನಮ್ಮ ದಿನೇಶ್ ಅಣ್ಣ ನಮ್ಮ ಇಲ್ಲಗ್ ಬತ್ತಿ ಒಂಜಿ ಸಂದರ್ಶನ ಕೊರ್ದಿತ್ತೀರು ಅಪ್ಪಗ ಇಲ್ಲು ಬುಡ್ದು ಪಿದಾಯಿ ಪೋಪುನಂಚಿನ ಸಿಚುವೇಶನ್ ಇಜ್ಜಂದಿನ ಹಿಡ್ದ ಹತ್ರ ವೀಡಿಯೋ ನಮ್ಮ ಎಣ್ಣಿಲಕ ಬತ್ತಿಜಿ ಅಂಚ ಹಿಡ್ದ ಹತ್ರ ನಮ್ಮ ಅಪ್ಪಗ ವೀಡಿಯೋ ಬುಡ್ಜ ಬಟ್ ಮಲ್ಲೆತ್ತು ದಿನೇಶ್ ಅಣ್ಣ ಇತ್ತೆ ಕೂಡ ರಿಕ್ವೆಸ್ಟ್ ಮಾಡ್ಬುನಾಗ ಖಂಡಿತ ಬಲೆ ನಮ್ಮ ಇಂಟರ್ವ್ಯೂ ಕೊರ್ಪ ಅಂತ ಬಂಡ ರೈಕ್ ಇರೇಗೊಂದು ಸ್ಪೆಷಲ್ ಥ್ಯಾಂಕ್ಸ್ ನಮಸ್ಕಾರ ಮಾತಾ ವೀಕ್ಷಕರಿಲ್ಲ ಎಸ್ ದಿನೇಶ್ ಅಣ್ಣೆ ಇಲ್ಲು ಕಟ್ಟ ದಿನ ಇಡೀ ಊರಿಗೂ ಗೊತ್ತುಂಡು ದಿನೇಶ್ ಅಣ್ಣನ ಒಂಜಿ ಇಲ್ಲೋಕೆ ಲಾಂಡ್ಗೆ ಅಂದ್ ಬಾರಿ ಒಂಜಿ ಕಾರ್ಯಕ್ರಮ ಅದ್ದೂರಿ ಕಾರ್ಯಕ್ರಮ ಯಾನ್ಲ ಕಾರ್ಯಕ್ರಮಕ್ಕೆ ಬತ್ತಿತ್ತೆ ಮಸ್ತ್ ಖುಷಿ ಅಂಡು ಮಸ್ತ್ ದಿಗ್ಗಜೀರ್ ನಕುಲು ಮಲಮಲ್ಲ ಲೆಜೆಂಡ್ ನಕುಲು ಮಸ್ತ್ ಪುದರ್ ಮಂತಿನ ಸಾಧಕೀರ್ ನಕುಲು ಪೂರ ಕಾರ್ಯಕ್ರಮ ಬತ್ತಿತ್ತೇರು ಸಾವಿರಾರು ಜನಕುಲು ಆ ಕಾರ್ಯಕ್ರಮ ನಿಕ್ಲ ಇಲ್ಲೋಕೆಲ್ದ ಕಾರ್ಯಕ್ರಮ ಇತ್ತೀರು ಒಲ್ಪ ಇಲ್ಲು ಕಟ್ಟಿಯರು ಒಂದು ಲೊಕೇಶನ್ ಒಲ್ಪ ಒಂದು ವಿಟ್ಲದ ಕಲ್ಲಡ್ಕ ವಿಟ್ಲದ ನಡುಟು ಮಂಗಲ ಬದವ ಅಂಚಿನ ಜಾಗ ಇದು ಎನ್ನ ಅಜ್ಜೇರ್ನ ಜಾಗ ಮೂಲದ ಫ್ಯಾಮಿಲಿ ಹಿಡಿದು ಬೈದಿನ ಫ್ಯಾಮಿಲಿ ಹಿಡಿದು ನಮ್ಮಗ ತಿಕ್ಕನ ಪಾಲ್ದ ಜಾಗಡ್ ಜಂಕ್ಲ ಇಲ್ಲಿ ಮಾಡ್ತೀವಿ ಎಸ್ ಇತ್ತ ಇಲ್ಲು ಕಟ್ಟುನಂಚಿನ ದಿನೇಶ್ ಅಣ್ಣನ 7 ವರ್ಷದ ಕನ ಎಂಕ್ಲೆ ಮಸ್ತ್ ವರ್ಷ ಸಾಧಾರಣ ಬಂಡ ಎಂಕ್ಲ ಎಲ್ಲೆಡೆ ಎಂಕ್ಲೆಗೆ ಎಂಕ್ಲನ್ ಬಂಡದು ಮಸ್ತ್ ಯೋಚನೆ ಎತ್ತನೆ ಮಲ್ಲ ಇಲ್ಲ ಕುಳ್ಳೋರು ಕೆಲವು ಇಲ್ಲಿನ ತುನಗ ಆಸೆ ಆಪನು ಕೆಲವು ಜನ ಕುಳಿನ ತುನಗ ಆಸೆ ಆಪನು ಇಂಚ ಮತ್ತೆ ಇತ್ತಂಡು ಫಸ್ಟ್ ಎಂಕ್ಲ ಬಾಡಿಗೆಗಿತ್ತ ಎಲ್ಲಿ ಪುನಗ ಐಡ್ದು ಬುಕ್ಕ ಒಂಜಿ ಮುಲ್ಪನೆ ಒಂತ ದುಂಬು ಒಂಜಿ 4 ಕಿಲೋಮೀಟರ್ ದುಂಬು ಒಂಜಿ ಕೋಟ್ರಾಸಡ್ ಜಾಗತಿಕ ನಿನ್ನ ಪಪ್ಪಾಗ ಅರ್ಜಿ ಪಾಡ್ದು ಐಟಿ ಇಲ್ಲ ಮಲ್ತದಿತ್ತ ಐಡ್ದು ಬುಕ್ಕ ಪಪ್ಪ ಮತ್ತೆ ತೀರ್ಪೋಯರು ಬುಕ್ಕ ಐನು ಮಾರ್ದು ಮುಲ್ಪ ಕೋಡಬದವಡು ಇಲ್ಲಿ ದೆತ್ತಿತ್ತು ಅವಳ ಕೋಟ್ರಾಸ್ ಅಂಚ ಅವು ಒಂಜಿ ಎಡ್ಡೆ ಅದೃಷ್ಟದಲ್ಲಿ ಎಂಕಲ್ ನಾವು ಐಡು ಬುಕ್ಕ ಈ ಜಾಗತಿಕಂಡು ಅಜ್ಜೇರ್ನ ಅಂಚ ಅಲ್ಪ ಬಿಡ್ದು ಬತ್ತು ಮುಲ್ಪ ಮಾರು ಎತ್ತು ಕಮ್ಮಿಲ ಒಂಜಿ 25 ವರ್ಷದ ಎಂಕ್ಲು ನಂಜಿ ಆಸೆ ಇಲ್ಲ ಆವಡು ಅನ್ಪು ನಂಜಿನ ಏತ್ ಜಾಗ ಏತು ನಂದು ಸಾಧಾರಣ ಉಂಡು ಮುಪ್ಪ ಚಿಲ್ಲರೆ ಸೆನ್ಸ್ ಸೆನ್ಸ್ ಅಂದು
ಎಸ್ ಇಲ್ಲದ ಸುತ್ತಮುತ್ತ ಗ್ರೀನರಿ ಉಂಡು ಒಂತೆ ಅಂದು ಪರಿಸರ ಪ್ರೇಮಿ ಐರಿ ಎಂಚ ಯಾನಂದತ್ತು ಅವೇ ನನ್ನೆ ಸ್ವಲ್ಪ ತುರೆತ್ತ ಬಳ್ಳಿ ಬಾರೆ ಕಾರದೈ ನಡ್ತುಂಡು ಕಂಗು ನಡ್ತುಂಡು ಪಿದರ್ ಹಿಡ್ಪುನು ಒಮ್ಮನ್ ಇರ್ತೀನಿ ಚೈತ ಇಲ್ಲೋ ಕೆಲವು ಬತ್ತನೆ ಮುಲ್ಪ ಊರುಡೆ ಉಳ್ಳೆ ಮಣಿಪಂದ ಗುಳ್ಳರ ಆಪಿಜಿನ ಮಂದಿ ಆಯ್ತು ಒಟ್ಟಿಗೆ ಮತ್ತ ಕೃಷಿ ಖುಷಿ ತರಕಾರಿ ಮತ ಇಲ್ಲಲ್ದ ಇಲ್ಲೆಲ್ಲ ಬುಳಿಪೈನ ತರಕಾರಿನೇ ತಿನ್ಕೊಂಡಿತ್ತೆ ಎಸ್ ಇಲ್ಲಾಗ ಬನ್ನಗನೆ ನಮ್ಮ ಸಾಕು ಪ್ರಾಣಿ ಇಲ್ಲ ಮೂಲೆ ಎಲ್ಲೇರು ಅಂದು ನಾಯಿ ಅಲ್ಲ ಪುದರ್ದಿತ್ತಾರ ಪುದಾರಿ ಎಂಕ ಗೊತ್ತು ಇದು ಈ ಥರ ಭಾರಿ ಶೋಕದ ಗೂಡಿ ಎಂದು ಅಂದು ತುಚ್ಚ ಅಂದತೆ ಹೆಜ್ಜಿ ತುಚ್ಚು ಜಂಚ ತುಚ್ಚು ನಡೆದು ಗೊರೆಪುಣ್ಯ ಹೆಜ್ಜವು ಆತ ಸೈಲೆಂಟ್ ಅಂದು ಸೈಲೆಂಟ್ ಒಂದು ನಡ್ತೊಂದು ಒತ್ತನಕ್ಲೆ ಮಾತ್ರ ಗೊರೆಪುಣ್ಯ ಇಂಚ ಗಾಡಿ ಮತ್ತೆ ಒತ್ತನ ಗೊರೆಪಿದ್ದೀರಿಲ್ಲ ಭಾರಿ ವಿಭಿನ್ನವಾದುಂಡು ಮರಾಠ ಅಂತಿದ್ದೆ ನಾನು ಅಂದು ಅವು ನನ್ನೆ ಮಲ್ತೀನಿ ಸಾಧಾರಣ ಒಂಜಿ ತಿಂಗಳು ತಾಗದನೆ ಹಾಗೆ ಮರತ್ತ ಪೀಸ್ ಇತ್ತು ಮುಲ್ಪ ಐನ್ ಮತ್ತೆ ಒಟ್ಟು ಮಲ್ತದೆ ಕಸದಿಂದ ರಸ ಅಂದು ಎಂಚಿನೇ ಉಲೈ ಟೈಲ್ಸ್ ಪೂರ ಬಾರ್ದು ಇಲ್ಲದೆಲ್ಲ ಕಾತಂಡೆ ಟೈಲ್ಸ್ ಮತ್ತೆ ಬಾರ್ದು ಬಾರಿ ಪುರ್ಲ ಲೈಟ್ಲ ಗುಳ್ಳದ ನಿಂದೆ ಅಂತ ಓಹೋ ಹೋ ಹೋ ದೂರ ಕೊಂಜಿ ಫಾಸ್ಟ್ ಫುಡ್ ತಿಲ್ಲಕ ಪೂಜ ಅಂಚೆನೆ ಉಂಡು ಅತ್ತು ಮಿನಿ ಇಲ್ಲು ಈತ ಇರು ಸುಮಾರು ಫಾರಿನ್ ದ ವಿಡಿಯೋಸ್ ಪೂರ ತೂಂಡ ಈ ಕಾರ್ದ ಮಿತ್ತು ಪೂರ ಇಲ್ಲು ಪೂರ ಮಂತದ್ದು ಕೆಲವರು ಟ್ರಾವೆಲಿಂಗ್ ಮಂತ ಒಂದು ಪೋಂದು ಪೇರು ಅಂಚಿನಕನೆ ಇಲ್ಲು ನೆಟ್ ಬಾರಿ ಲೈಟ್ ವೆಯ್ಟ್ ಕೆಲವು ಮನ್ಪೇರು ಮರತ ಪೂರ ಥರ್ಮೋಕೋಲ್ದ ಅಂಚಿನ ಮಾತ ಎಸ್ ಅಣ್ಣ ಪೊಯ್ ಇರ್ನ ಇಲ್ಲಗ ಇರೇಗ ಸ್ವಾಗತ ಎಂಗ್ಲಿಗೆ ಈರೇ ನಿಭಾನೋಡು ಎಂಚ ಉಂಡು ದಾದ ಕತೆ ವಿಶೇಷ ಒಂದು ಎಂಚಿನ ಮಣ್ಣು ಪಾರ್ದು ಏರಾಯಿನ ಅಂದು ಒಂದು ಮಂಡವು ಸಾಧಾರಣ ತಿರ್ತುಂಡತೆ ಆತೆ ತಿರ್ತೀನಿ ನೆಟ್ಟೆ ಮತ್ತು ಇಡೆ ಮುಟ್ಟ ಮಾತ್ರ ಗಟ್ಟಿ ಮಣ್ಣು ಮುಲ್ಪಡದು ಕಂಚಿಗೆ ಜಪ್ಪೆ ಇರ್ತದೆ ಈ ಬರೆಯಿಂದ ಎತ್ತದೆ ಅಡೆಗೆ ಫಿಲ್ ಮಾಡ್ತದೆ ಸೆಟ್ ಮಾಡ್ತೀವಿ ಯಾಕೆ ಸಾಧಾರಣ ಜಿಂಜಾರ ದಿಕ್ಕದು ಉಪ್ಪು ಪಂಡ ಅಂದು ಸಾಧಾರಣ ಮಣ್ಣು ಆ ರೋಡ್ ಲೆವೆಲ್ ಇತ್ತು ನಮ್ಮ ಎದು ಇಟ್ಲು ಒಳ್ಳೆ ಇರುತ್ತೆ ಅಂದು ಕಾಂತಾರಡು ಮತ್ತೆ ಮಲ್ತೆ ಅಂದು ಆರ್ನ ಇಲ್ಲಿ ಮುಲ್ಪಣ್ಣೆ ಅಂಚ ಆರ್ನ ಹಾಕ್ಲನೆ ಟಿಪ್ಪರ್ JCB ಮತ್ತೆ ಎಸ್ ಬಲೆ ಈರೇ ಪನೋಡು ಎಂಚಿನ ಬಲೆ ಅಣ್ಣ ಲೈವರ್ದು ಎಸ್ ದಿನೇಶ್ ಅಣ್ಣ ನಮ್ಮ ಪಿದೆ ಸಿಟ ಒಟ್ಟುಡುಲ್ಲ ಒಂಜಿ ಗೊತ್ತುದ ಇಲ್ಲಾಗ ಬತ್ತಿನ ಫೀಲ್ ಎಂಕಾಂಡು ಎಂಕೊಂದು ಇಲ್ಲೊಕ್ಕೆಲ್ಲ ಬನ್ನಾಗಲ್ಲಾಂಡು ಏರ್ನ ಆಲೋಚನೆ ಈ ಟೈಪ್ದ ಒಂಜಿ ಸಿಟ್ ಔಟ್ ಮನ್ಪುನ ಅಂಚಿನ ಪೂರ ಅವು ಅಣ್ಣನ ಮತ್ತೆ ಯೋಚನೆ ಇಂಚಿತ್ರ ಮಲ್ಪೊಡೊಂದು ಯೋಚನೆ ಇತ್ತೇನೆ ಎಂಕ್ಲೆ ಅನ್ನೆ ಕುಳ್ಳುದು ಪಾತಿರ್ದಾಯ್ ಮತ್ತ ನಿತ್ತ ಪಿದೆರಡವೇ ಡಿಸೈನ್ ಮತ್ತೆ ವಯಸ್ಸೊಂದು ನಿತ್ತಾನೆ ಬೇಲೆ ಮಲ್ತೊಂದಿತ್ತೇನೆ ಕನ್ಸ್ಟ್ರಕ್ಷನ್ ಅಂಚ ಅದು ಐಡಿಯಾ ಬುಕ್ಕ ನಿತ್ತ ಪ್ಲಾನ್ ನಂಚೆ ಎಲ್ಲೇ ಪ್ಲಾನ್ ಇತ್ತಂಡೆ ಹಿಡಿದು ಬುಕ್ಕ ಆಯ್ನೆ ಮಲ್ಲೆ ಮಲ್ತಿದ್ದವು ಆಯನೆ ಕೊರ್ದು ವಾಸ್ತು ಪ್ರಕಾರ ಮಲ್ತದ್ದು ಕೊರ್ನೆ ನಂಚ ಸಿಟ್ ಔಟ್ ಗೋಡು ಪಾರ್ದಾರ ತಂಪು ಉಪ್ಪಡು ಬಂದ ಅಂದು ಒಂತ ತಂಪಾಪುನು ಉಲ್ಲ ಹಿಡಿದು ಮುಲ್ಪಣೆ ತಂಪಾಪುನು ಹೆಚ್ಚ ಜಾಸ್ತಿ ಬರ್ತೆ ಮೂಲ ಕಾಲ ಕಳೆ ಪಾರೆ ಎಂಚ ಇದು ಬತ್ತ ಹೆಚ್ಚಾದ ನೆಟ್ಟೆ ಕೊಳೊಂದಿಪ್ಪುನು ಗಾಳಿ ಎಡ್ಡೆ ಬರ್ಪುಂಡು ಗಾಳಿ ಎಡ್ಡೆ ಬರ್ಪುನು ಮತ್ತೆ ಮುರಾನಿ ಬುಕ್ಕ ನೀರು ಹಾಕೊಂದಿತ್ತು ನೈಕೆಂದು ಒಂಜಿ ಅಡ್ಡ ಒಂದು ಬಾಟ್ಲಾಕ ಪಜೆ ಬಾಡ ಎಸ್ ತೂ ಒಂದು ಉಪ್ಪುಲಿ ನಿಕ್ಕಲು ಒಂದು ಅದಣ್ಣ ನಮ್ಮ ಒಂದು ಅವು ನಮ್ಮ ಕಂಬಳದ ಎರಲೇನ ಏರನ ಬೆರಿಕ ನಗ ನಗ ಅಂದು ಅವನು ಒಂದು ದೋಸಿ ಉಳ್ಳೇರಿ ನಮ್ಮ ಕುತ್ಯಾರ ಶಿರುವ ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಸೀಟ್ರ್ ಅರ್ನ ಎರಲುಂಡು ಕಟ್ಪಾಡಿ ಕರ್ನೆಟ್ ಸೆಕೆಂಡ್ ಪ್ರೈಸ್ ಆದ 6 ಕೊರ್ತೀನಿ 6 ಕೊರ್ನಿ ಇದೊಂದು ಬೋರ್ಡ್ ಮಂದಿತ್ತು 2 ಕೆಂಡು ಉಂಡು ಬಂಡೇರು ಕಾರು ಕೊಣತು ಜಾಟದಲ್ಪ ಕೊಣತು ಕುರಿರೆ ಕಾಡಿಗೆ ಪಾಲಿಶ್ ಅಂತ ಮಾಡ್ಬೋದು ಅತ್ತ ಈ ಡಿಸೈನ್ಗೆ ಬಾರಿ ಒಮ್ಮುಂಡು ಅವು ಅಂದು ಒಂಜಿ ಗುತ್ತದ ಇಲ್ಲ ಬತ್ತಿನಂಚಿನ ಫೀಲ್ ಆಪುಂಡು ಇತ್ತೆ ನಮ್ಮ ಎಂಟ್ರಿ ಪೋವೊಂದುಲ್ಲ ಆತೆ ತೂನಗ ಯಕ್ಷ ಜ್ಯೋತಿ ಇಲ್ಲದ ಪುದರ್ ದಾಯಗಿ ಪುದರ್ ದೀಕಂದ ಅಂಡ್ ಇಲ್ಲ ನಾನು ಆಟೋಗೂ ಸೇರ್ನ ಪಕ್ಕ ಯಕ್ಷ ಜ್ಯೋತಿ ಮಂಡದು ಅವು ನನ್ನೆಂಜಿ ಬರೆದು ಯಕ್ಷ ಜ್ಯೋತಿನ ಬರೆದ ಎಲ್ಲ ಇಂಕ್ಲ ಬಜ್ಪೇಡ್ತೀನಿ ಸುರುಕು ಅಪ್ಪಾಗ ಏನು ಅಂಗಡಿ ಮಲ್ತದಿತ್ತೆ ಅಂಚ ಬಜ್ಪೇಡ್ ಪುಣ್ಣ ಕಂಬಿ ಸುಂಕದ ಕಟ್ಟೆ ಇಡ್ತೀನಿ ರೂಮು ಅವು ಯಕ್ಷಗಾನದ ಒಂಜಿ ಗ್ಯಾರೇಜ್ ಅವು ಸುಂಕದ ಅಟ್ಟೆ ಅಂಟನು ಮಾತಾ ಕಲಾವಿದರನ್ನು ರೆಡಿ ಮಲ್ತು ಕಡಪಣ್ಣಂಚಿನ ಜಾಗ ದುಂಬು ಸ್ವಾಮಿ ಲುಪ್ಪುನಗ ಅಯ್ಯಷ್ಟಿತ್ತ ಪುದರ್ ಮಲ್ತನ ಸಾಧಾರಣ ಮಲಮಲ್ಲ ಕಲಾವಿದರು ಮಾತು ಸುಂಕದ ಗಟ್ಟೆ ಮೇಲೆ ಉಡುತ್ತದೆ ಬತ್ತಿನಾಕ್ಲು ಅಂಚ ಅಲ್ಪ ಅವು ಆಟದ ಬಾರಿ ಜಾಗತೆ ಆಟ ಅವಂದೇ ಇಪ್ಪುಂಡು ಅಂಚದು ಕಟಿಲ್ಲ ಮುಟ್ಟ ಕಟಿಲ್ದ ಆಟೋಲ್ ಮತ್ತ ಅಂಚ ಏನೆಲ್ಲ ಆಟೋಗೆ ಸೇರಿದಿತ್ತೈತೆ ಅಂಚೊಂಜಿ ಯಕ್ಷ ಜ್ಯೋತಿಂದ ಪುದಾರಿದೀನಿ ಅವು ಇತ್ತೆ ಇಲ್ಲಾಗ ಪಿದರ್ನ ಹಿಡಿದು ಉಲೈ ಪೋಪನ ಹಿಡಿದು ದುಂಬು ಒಂಜಿ ಬಾಕಿಲ್ದ ಒಂಜಿ ಡಿಸೈನ್ ಸ್ವಾಗತ ಮನ್ಪುನ ಅಂಚಿನ ಬೊಕ್ಕ ಒಂಜಿ ಕಲಶ ಏರ್ನ ಆಲೋಚನೆ ಡಿಸೈನ್ದ ವಾ ಮೆಟೀರಿಯಲ್ ಯೂಸ್ ಆತನಂದ ಅಂದು ಪೆಲತಾವ್ ಅಂಚ ನಿಕುಲು ಸೆಲೆಕ್ಟ್ ಮಂತಿನ ಎಂಕ್ಲೆನ್ ಸೆಲೆಕ್ಟ್ ಮಾಡ್ತೀನಿ ಬಂಡ ಎಂಕ್ಲೊಂಜಿ 2-3 ಜಿಲ್ಲದ ಕೊಟ್ಟಾದ ಸಂಪಾಜಿ ಹಿಡಿದು ತರ್ಪೇನ್ 2-3 ಜಿಲ್ಲದ
ಒಟ್ಟಿಗೆ ಕನ್ನಡ ಮೆಟೀರಿಯಲ್ ಬೆಳತಾವು ಡಿಸೈನ್ ಮಾತ ಒಂದು ಕಂಬನ ಕೆತ್ತನೆ ಮಂದಿಲ್ಲ ಕನೆ ಆತಂದು ವಿಟ್ಲಾಡು ನಮ್ಮ ದೋಸ್ತಿನ ಅಲ್ಪ ಹಾ ಜಗನ್ನಾಥನ ಶೆಟ್ರುಳ್ಳಿ ಯಾರು ನಿತ್ತ ಕೆತ್ತನೆದೇನೆ ಬೆಲ ಅಂಚ ಭಾರಿ ಶೋಕದ ಡಿಸೈನ್ ಮಂಡ ಯಕ್ಷಗಾನದ ಬುಕ್ಕ ಚೆಂಡೆ ಮತ್ತೆ ಮತ್ತೆ ಮಾಮೂಲಿ ಅದೇ ಬುಕ್ಕ ದೇವೇರ್ನ ಮತ ಬುಡ್ಚಿನ್ ಮಂಡೇರೆ ವೆಲ್ಕಮ್ ಲೇಡಿ ನಾವು ಸ್ವಾಗತ ಬಂದು ಬಲಿ ಅಣ್ಣ ಉಲಾಯಿ ಎಸ್ ಚಾವಡಿ ಒಂಜಿ ಬತ್ತದು ಕುಲ್ಲಿಯರೆ ಅತಿಥಿ ನಕ್ಲೆಗೆ ಸೋಫಾ ಇಂಟೀರಿಯರ್ ಎಲ್ಲ ಮನ್ಪದಾರು ಒಂದು ಎದುರ್ದೊಂಜಿ ಕೊಂಜಿ ಉಲಾಯಿ ಗೊಂಜಿ ಏನನ್ನು ಡಿಸೈನರ್ ಮತ್ತೆ ಅಂದು ಮತ್ತೆ ನಮ್ಮ ದೋಸ್ತಿನಾಗ್ಲಿ ಒಂಜಿ ನಮ್ಮ ಪೂಂಜಾರ್ ಕಟ್ಟೆ ಅಲ್ಪ ಎಸ್ ಅಣ್ಣ ಪನ್ಲೆ ಹಿರ್ನ ಮೂಲು ಜಾತ ಪ್ರಶಸ್ತಿಲು ಪೂರ ಮೂಲು ದೀತ ಆರ್ಯಭಟ ಒಂದು ನಡುತ್ತಾವು ಹಾ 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 ಪದಕಲ ಉಂಡು ಒಂದುಲ ಉಂಡು ದಿನೇಶ್ ಅಣ್ಣನ ಆರ್ಯಭಟ ಪ್ರಶಸ್ತಿ ಒಂದು ಅಣ್ಣ ಅವು ಸನ್ಮಾನ ತಿಕ್ಕಿನವು ಕಡೆಕಾರು ಬೆಳ್ಳಿ ಹಬ್ಬ ಅಂದು ಕಡೆಕಾರದ ಉಡುಪಿ ಕಡೆಕಾರಡ್ ನಾವು ದುಃಖಂಜಿ ಬಂಟ್ವಾಳ ಗ್ಯಾರೇಜ್ ಮಾಲಕರ್ನ ನೆಟ್ಟು ಮುರಣಿ ಆಟಿಡಂಜಿ ದಿನ ಕಾರ್ಯಕ್ರಮ ನೈಟ್ ಸನ್ಮಾನ ಆತಿನ ಅಂಚ ಸುಮಾರು ಆತಿನ ಉಂಡು ಐದು ಮತ್ತೆ ಸೆಟ್ ಮಲ್ತಿಜಿ ನಾನೆಲ್ಲ ದೀತಿಜಿ ಒಂಜಿ ರಾಮದೇವರ್ನೆಲ್ಲ ಒಂಜಿ ಎಂಟ್ರೆನ್ಸ್ ಇಡೆ ದೀತಾರ ಅವ ನಮ್ಮ ದೋಸ್ತಿ ಸುಬ್ರಹ್ಮಣ್ಯ ದಾರು ಮೆಟಲ್ ಶಾಪ್ ಉಂಟು ಸುಬ್ರಹ್ಮಣ್ಯ ದೇವಸ್ಥಾನ ಕೈತಲ್ಲ ಹರೀಶ್ ಗಿಫ್ಟ್ ಗಿಫ್ಟ್ ಮಾಡ್ತಾನೆ ಅವಳ ಉಳೈಡ್ ಒಂಜಿ ಎಣ್ಣೆ ಒಂಜಿ ವೇಷದ ಫೋಟೋ ಮಾಡ್ಪದು ಕೊಡ್ತೀರಾರೆ ಬಾರಿ ಶೋಕದ ಮಾತ್ರ ಎಡ್ಡೆ ಹೈಲೈಟ್ ಅದು ಇನ್ನು ಮತ್ತೆ ಸೆಟ್ ಮಾಡ್ತೀನಿ ಮತ್ತೆ ಮಲ್ಪೊಡ್ದುಂಡು ಎಸ್ ಇತ್ತೆ ಇಲ್ಲೋಕ್ಕೆಲ್ಲ ಅದು ಒಂತ ದಿನನೇ ಆತೀನಿ ಅಂಚಾಯಿನದ ಹತ್ರ ಎಸ್ ಟಿವಿ ಸ್ಟ್ಯಾಂಡ್ ಊರ ಹಿರೇಗ್ ಪ್ರೀತಿ ಇಡು ಕೊಡ್ತೀನಿ ಅಂಚಿನ ಗೌರವಲೇನು ಪೂರ ಮೂಲೆ ದೀತಾರೆ ಒಂಜೊಂಜಿ ನೆನಪು ಅನ್ಪೊಲ್ಯ ಪ್ರಮುಖವಾದ ಮೂಲ ಉಂಡು ಜಿಲ್ಲಾ ರಾಜ್ಯೋತ್ಸವ ಏತನ ಇಸಿ ಇಡೋಣ ಬತ್ತಿ ನಾವು ಅವು ಕರಿನವ್ರ ಸೈಡ್ 23 ಓಹೋ ಹೋ ಬೊಕ್ಕ ನಮ್ಮ ಯಕ್ಷಗಾನದ ಒಂದು ಉಂಡು ಯಾಕೆ ದಾದನ ಪೇರು ಯಕ್ಷಗಾನ ಬಣ್ಣದ ವೇಷದ ಹಾ ಹಾ ಬೊಕ್ಕ ಬರಿತ ಕಂಬಳದತೆ ಬರಿತ ಕಂಬಳದ ಎರ್ಲೆಗೆ ಕಟ್ಟುನತೆ ಅವಳ ಅಂತ ಗಿಫ್ಟ್ ಅಂತ ನಮ್ಮ ಮೇಲೆ ಹೊಡ್ತಿನಕ್ಲು ನಮ್ಮ ದೋಸ್ ಒಟ್ಟುಗುದ ಕಲಾವಿದರು ಕೊಡ್ತೀನಿ ಎಸ್ ಟಿವಿ ಸ್ಟ್ಯಾಂಡ್ ದಿನೇಶ್ ಅಣ್ಣಗೆ ಟಿವಿ ತೂಪಿನ ಉಂಡ ಪುರ್ಸೊತ್ತು ತಿಕ್ಕೊಂಡ ಪುರ್ಸೊತ್ತಿ ಕುಜಿ ಹೆಚ್ಚಾದ ಬುಕ್ಕ ಬಾಲೆ ಅಕ್ಕನ ಬಾಲೆ ಲಾಲು ಕಾರ್ಟೂನ್ ತೂವೊಂದಿಪ್ಪಳು ಬುಕ್ಕ ಎಪ್ಪಾಂಡ್ ಒಂಜಿಗಳಿಗೆ ಹೊತ್ತದು ತೂಪೆ ತೂವೊಂದಿಪ್ಪೆ ಇಚ್ಚಿನತ್ತೆ ಮೊಬೈಲ್ ಉಂಟತೆ ದುಂಬುದಿಲ್ಲ ನೆಟ್ವರ್ಕ್ ಇಚ್ಚಾಂಡ್ ಅಂಚಾದ ಟಿವಿಯೇ ಬೋಡಿತ್ತಿಂಡು ಇತ್ತೆ ಮುಲ್ಪ ನೆಟ್ವರ್ಕ್ ದಿಕ್ಕು ಅಂಚಾದ ಪುನಗ ಉಳ್ಳ ಹಿಡಿದು ಮೊಬೈಲ್ ದೀಪನೆ ಬಾರಿ ಬಂದು ಹೋಮ್ ಥಿಯೇಟರ್ ಸಿಸ್ಟಮ್ ಪಡಪದಾರ ಒಂಜಿ ಫೀಲ್ ಬೋರ್ಡ್ ಆಪುನತೆ ಏತುಂಡು ಇಂಚಿನ ಬೈದಿನ ಗೌರವ ಸ್ಮರಣಿಕೆ ಸಾಧಾರಣ ಉಂಡಿ ಮಸ್ತ್ ಏತ್ ಗೋಣಿ ಉಂಡು ಒಂಜಿ 3-4 ಗೋಣಿ ಉಂಡು ಮಾತ ದೆತ್ತಿತ್ತಿರ ಐನ ಏತಂಜಿ ನೆಟಂಜ ಫುಲ್ ಸೆಟ್ ಮನ್ಪುನ ಪ್ಲಾನ್ ಉಂಡು ಫುಲ್ ಸೆಟ್ ಮಾಡಿ ಬಟ್ ಉಂಡು ಇಲ್ಲಕ್ಕೆಲ್ಲ ದಪ್ಪಗದಲ್ಲ ಸೈಡ್ ದೀವಿರ ದಿಕ್ಕದನ ಮಸ್ತ್ ಇಲ್ಲಿ ಶಿಫ್ಟ್ ಮನ್ನ ಪೂರ ಕನ್ನಡ ರಾತೇನಲ್ಲ ಶಿಫ್ಟ್ ಉಂಡು ಮಾತ ಉಂಡು ಒಂತ ಅಟ್ಟೋಡು ಉಂಡು ಮಾತ ಒಂತ ಅಲ್ಪ ಇಲ್ಲಲೆ ಉಂಡು ಮತ್ತೆ ತುಂಬದ ಇಲ್ಲಲೆ ಅಂಚಾದ ಎಸ್ ಅಣ್ಣ ಬಲೆ ಈರೆ ಪನಂದು ಪೋಲೆ ದೇವೇರ್ನಾಡೆ ದೇವೇರ್ನ ನಮ್ಮ ಓ ನೀಕಲ್ಲ ಇಲ್ಲದ ದೇವೇರು ಇಲ್ಲದ ದೇವೇರ್ನ ಅಂಚದ್ದಿ ಎಂಕಲ್ನ ಆರಾಧನೆ ಕಟಿಲ್ದ ಮಾತಿರಲ್ಲ ನಮ್ಮಲ್ಲ ಅಂಚೆನ ತುಳುನಾಡದ ಒಂಜಿ ಇಲ್ಲಿಂದ ಬನ್ನಾಗ ಕಟಿಲ್ದಪ್ಪನ ಫೋಟೇಜ್ ಇಲ್ಲಿ ಇಜ್ಜಿಂದ ಬಂದ್ಬೇರೆ ಅದೇ ಬಪ್ಪನಾಡು ಸಸಿಟ್ಲು ಬುಕ್ಕ ಮಾತ ದೇವರ ನಮ್ಮ ಧರ್ಮದ ಪ್ರತೀಕ ಅಂದ ಮೂಲ ಉಡಂದ ಕೆತ್ತನೆದ ವ್ಯವಸ್ಥೆ ಆತನ ಗಣಪತಿ ದೇವೇರ್ನ ರಡ್ಡು ಐಕ್ ಮಾಲೆ ಪಾಡು ನಂಚಿನ ಅವು ಎಂಚ ಡಿಸೈನ್ ಅದಲ್ಲ ಅವು ಚವೆನ್ನ ದೊಡ್ಡಪ್ಪನ ಬಗ್ಗೆ ಬೇಲೆ ಮಾಡ್ತಾನೆ ಚಾರು ಒಂದು ಮಂಡೇರು ನೆಕ್ಕು ಒಂದು ಮೆಟೀರಿಯಲ್ ಪೆಲ್ಲತ್ತಾನೆ ತಿರ್ತದ ಮಾತ ಐನು ದಾರಂದ ಕೊಂಚ ಒಂದು ಕಂಡಿ ಮಾತ ಪೆಲ್ಲತ್ತಾನೆ ಧಾರ್ಮಿಕ ವಿಚಾರಡು ದಿನೇಶ್ ಅಣ್ಣಗೆ ಏತ್ ಟೈಮ್ ತಿಕ್ಕೊಂಡು ದೇವೇರ್ನ ಭಜನೆ ಮನ್ಪುನ ದೇವೇರ್ನ ಧ್ಯಾನ ಮನ್ಪುನ ಧ್ಯಾನ ಮತ್ತು ಪೂಜೆ ಮನ್ಪುನ ಅದೆಲ್ಲ ಅಭ್ಯಾಸ ಉಂಟ ಕಾಂಡೆ ಐಚೆ ಅಮ್ಮ ಅಂಚನತ್ತನ್ನ ಬುಲ್ಪುಗು ಬೈಯಾಡು ಪದೀರು ಅಂಚ ನಮ್ಮ ಒಂಜಿ ಕುಲ್ಲುದು ದೇವ್ರ ನಲ್ಪಂಜಿ ಚೂರು ಬರ್ತಿಕ್ಕಿನ ಬೊಲ್ಪ ಬೈಯಾಡು ಲಕ್ಕದ ಬಿದ್ದಾಡಿ ಬೊಲ್ಪ ಹೊತ್ತು ಜಪ್ಪುನತ್ತೆ ಬೈಯಾಡು ಲಕ್ಕ ನಮಸಾರ ಬಿದ್ದಾಡ್ದು ಬೇರೆ ಕೈ ಮುಗಿದು ಭಜನೆ ಮತ್ತೆ ಮಲ್ಪೋಡು ನಮ್ಮ ಪನ್ಪ ಇಂಕ್ಲ ಎದಿ ಕಡೆ ಪಣದು ಪಂಚದ ಭಜನೆ ಮಲ್ಪೋಡು ಆಸೆ ಮಲ್ಪೆರೆ ಟೈಮ್ ತಿಕ್ಕೊಂದು ಗೊತ್ತು ಚಿಂತ ಬಗ್ಗೆ ಗೊತ್ತುಂಡ ಇನ್ನು ಮಲ್ಪೆರೆ ಉರಿಯರಿ ಹಬ್ಬಲಿ 2-3 ಜನ ಇತ್ತು ನಾವು ಕರೆಕ್ಟ್ ಅವ ಅಂದವ ಪುರುಸೊತ್ತು ಅವೇ ಟೈಮ್ದ ಸಮಸ್ಯೆ ಖಂಡಿತ ಎಸ್ ಅಟಿಲ್ದ ಕೋಣೆ ಒಂದು ಈಚಾನೆ
ದಿನೇಶಣ್ಣೆ ಎಂಚ ಕಿಚನ್ಗೆ ಬರಂದು ಪೂರ ಫುಡ್ದ ವಿಷಯ ಇರ್ನ ಒಂದು ಎಂಚ ಉಂಡು ಅಭಿರುಚಿ ತಿನ್ಪಿನ ಇಷ್ಟನ ಅಥವಾ ತಿನ್ಪಾಯರ ಇಷ್ಟನ ಎಂಚ ಇರ್ನ ಒಟ್ಟು ಜನ ಇತ್ತು ನಾತ್ ಬಾರಿ ಖುಷಿ ನಮ್ಮ ಒಲ್ಪ ಇಲ್ಲಿ ಅವೇ ಇಲ್ಲಿ ಎಲ್ಲಿ ಎತ್ತು ನಾತ್ ನಮ್ಮ ಜನಕ್ಕಳು ಮುಟ್ಟಪ್ಪ ಇಲ್ಲಿ ಮಲ್ಲಾಯನತ್ತು ಜನಕ್ಕಳು ದೂರಪ್ಪ ಅವೆನ್ನ ಅನುಭವ ಆದಾನೆ ಎಂಚ ಪಾನ್ಬಾರ್ ಪಂಡ ನಮ್ಮ ದುಂಬುದ ಇಲ್ಲಿ ಅಲ್ಪ ಕೊಡಬಹುದು ಇಲ್ಲಿ ಎಲ್ಲೇ ಇಲ್ಲ ಒಂಜಿ ಚಾವಾಡಿ ಒಂಜಿ ರೂಮ್ ಇತ್ತು ನಾತ್ ಅಪ್ಪಗಿಂಕ್ಲ ಮಾತ್ರ ಒಟ್ಟು ಕೂಕುಳೊಂದಿತ್ತು ಅಮ್ಮಂಜಿ ದಿಕ್ಕಿಡ್ಕೊಳ್ಳೋದು ಬೀಡಿ ಕಟ್ಟೊಂದಿತ್ತೇರು ಮಿಸಸ್ ಒಂಜಿ ದಿಕ್ಕಿಡ್ಕೊಳ್ಳೋದು ಪೊಳ್ಳೊಂದಿತ್ತು ಅದು ಎನ್ನ ಅಕ್ಕ ಕಣ್ಣೆದುರುಡೆ ಪೂರ ತೋಜೊಂದಿತ್ತೇರು ಅಕ್ಕ ಬೀಡಿ ಕಟ್ಟೊಂತೇರು ಬಾಳೆ ಒಟ್ಟು ಸೋಪ್ ಹೊಡ್ಕೊಳ್ಳೋದು ಟಿವಿ ತೊಗೊಂದಿತ್ತು ಒಟ್ಟು ತಾಂಟೊಂದು ಮತ್ತೊಂದಿತ್ತು ಅಪ್ಪಗ ಆವಜಿ ಬಾಂಧವ್ಯ ಇಟ್ಟೈತಿ ಈ ಇಲ್ಲು ಮಲ್ಲಾಯನ ಬುಕ್ಕ ಅಕ್ಕಳು ಒಂಜಿ ದಿಕ್ಕಡು ಪೇರು ಯಾನಕ್ಕೆ ಇದೇ ಅವಳು ಲೆತ್ತನಕ್ಕೆ ಏನು ನಚ್ಚಿ ಬೊಬ್ಬೆ ಆಡು ಲಾಟ್ರಿ ತಕೊಂಡು ಉಂಡತೆ ಮೈಕ್ ಪುಗಿಲು ಬಣ್ಣ ಅಂಚೆತ್ತು ನಂಗೆ ಕಣ್ಣ ಹೊಡೆದುಂಡು ಜೋರು ಕೇಂಡತೆ ಎಲ್ಲಿದ್ದೀರಿ ಒಂದು ಸ್ಟೋರ್ ರೂಮ್ ರೂಮ್ ಹರಿಸಾಮಾನ್ ಪುರ ಕನತ ನೆಟ್ಟೆ ದೀಪಾರ ಗೋಡಾಪಿನ ಎಂಚ ಹರಿಸಾಮಾನ್ ಪುರ ಎಂಚ ತಿಂಗೊಲ್ಗರ ಕನಪಿನ ಎಂಚ ನಿಕಲ್ ಮುಕ್ಕ ಮುಗಿನ ನಮ್ಮ ಬಣ್ಣ ಫೋನ್ ಅಂತಾರೆ ಬಣ್ಣಗ ಒಕ್ಕ ಇತ್ತೆ ಅಂಗಡಿ ಮತ್ತೆ ಮುಲ್ಪ ಮುಟ್ಟಣೆ ದುಂಬು ದುಂಬಾಂಡ ಕೊಡಬದ ಹೊಡೆದಿಂಕ್ಲು ಇಟ್ಲ ಬರಡು ಮಸ್ತ್ ಕನ ಹೊಡ್ ಬಂದ ರೇಷನ್ ಮಾತ ಅಂದೆ ಮುಲ್ಪಡ್ದಂಜೆ 3 ಕಿಲೋಮೀಟರ್ ಉಂಡು ಕೊಡಬದ ಇಲ್ಲ ಇದು ಮನುಷ್ಯಗ್ ಅಟಿಲ್ದ ಕೊನೆ ಬಣ್ಣ ಒಂಜಿ ಬಾಂಧವ್ಯ ಇತ್ತಂಜ ಅಪ್ಪೆ ಅಡಿಗೆ ಮನ್ಪುನಕ ಬತ್ತು ಬರಿಟ್ಟು ಕುಲ್ಲುನು ಆಪೆ ನೀರು ದೋಸೆ ಪಾಡ್ನಾಗ ನಮ್ಮಂತೆ ನೀರು ರಟ್ಟದ ಈಗ ಚಿಸ್ಸ ಬನ್ವಿನ ಅಮ್ಮ ಮನ್ಪುನ ಅಡಿಗೆ ಹಿಡ್ದಾದ ಇಷ್ಟ ಇರೇ ಐತೆ ಅಮ್ಮ ಹೊಲ್ತನ ಅಡಿಗೆನೇ ಇಷ್ಟ ದಾದ ಫೇವ್ರೇಟ್ ಇರು ಕೇಂದ್ರ ಮನ್ಪವನ ಅಂಚಿನ ತಿಂಡಿ ಅಡಿಗೆ ದಾದ ಅಮ್ಮನ ನಾನು ಚಿತ್ರಾನ್ನ ದಾಲತ್ತು ಇದಕ್ಕೆ ದುವೇ ಯಾವಡ ಅವೇ ಯಾವಡ ಅಂಚದಲ್ಲಿ ಇಂಕ್ಲಿಗೆ ಏರೆಗ್ಲಚ್ಚಿ ನಂಗೆ ಅವು ಎಂಕ್ಲ ಎಲ್ಲೆದು ಬುಕ್ಕ ಒಯ್ಯಿನ ನಿರೀಕ್ಷೆದಿ ಒಂದು ಬತ್ತ ನತ್ತತೆ ಕಡುವು ಬಡತ ನಡೆದು ಬೈದೆ ಒಂಜಿ ಬರ್ತದ ವನಸ ತಿಕ್ಕಂಡ ಯಾವ ಅನ್ಪುನ ಅಂತ ಯಾವ ದುಂಬುದಕ್ಲ ಇತ್ತೆಕ್ಲ ಎಂಕ್ಲ ಅಂಜಿ ಹೋಲಿಕೆ ಮಲ್ತನ ಇತ್ತೆಕ್ಲ ರಾಜನಕ್ಲೆ ಕೊಲ್ಲ ನಿಜವಾದ ಅದೇ ಇತ್ತೆ ತಿನಿಯರ ತಿಕ್ಕಿಜಿಲ್ಲ ಸಂತೋಷ ಅಣ್ಣ ಒಂಜಿಗೆ ರಾಯ ಮುಡು ದಾಲ ಇಜ್ಜ ಬೋರ್ಡ್ ಮನ್ಪುನ ಹೊರ್ತನೆ ಎಂಕ್ಲೆ ತಿಕ್ಕಿಜಿ ಮುಕ್ಕ ಇತ್ತೆ ಇತ್ತೆ ಉಂಡು ಇತ್ತೆ ತಿನಿಯರ ಪುರ್ಸೋತಿಲ್ಲ ಅಂದ್ರೆ ಮುಕ್ಕ ಇಲ್ಲಂಚೆ ಒಂಚೂರು ಮಲ್ಲಾಯಣ ತೋಜುನು ಇತ್ತೆ ತೂನಗ ಪಂಡ ಮಲ್ಲಾಯರ ಕಾರಣ ಅವು ಎಂಕ್ಲೆ ಪಂಡ ದುಂಬು ಇಲ್ಲೇ ಇತ್ತು ಜತೆ ಕರೆಕ್ಟ್ ಆ ಒಂಜಿ ಆಸಿಡ್ ಅರ್ಬುಡು ಅವಳಪ್ಪಡು ಮುಲಪ್ಪಡು ನಾದಾದ ಮಲ್ಲಾಯ ಇತ್ತೆ ಅವನು ಇತ್ತು ಮಲ್ಲ ಹೊಡಿಚಿತ್ತನಿಗೆ ಇತ್ತೇನೆ ಈ ರೀತಿ ಒಂಜಿ ಕಾರಣ ಪಂಡದ ಟೈಟೇ ಗೊತ್ತಾಪುಂಡು ಅವೇ ಅಂಚ ಎಸ್ ಒಂದು ಚಿಮಿಣಿ ಪಾಡ್ಬೋದಿನಿ ಚಿಮಿಣಿ ಮತ್ತೆ ಇನ್ನೊಂಜಿ ಚಿಕ್ಕಮ್ಮನ ಮಗ್ಗಿ ಮತ್ತೆ ಎಲೆಕ್ಟ್ರಿಷಿಯನ್ ಒಂದು ಮಾತ ಚಾಯ್ ಕುಡ್ಲಾಡಿ ತಿರ್ಪುನತೆ ಮಲ್ಪು ಗಂಡಂದು ಮಲ್ಪು ಗಂಡ ಇತ್ತದ ಸ್ಟೈಲ್ ಇದಾದ ಬೋಡ ಪೂರ ಮಂತದ ಮುಖ್ಯ ಜಾಗೆ ಡೈನಿಂಗ್ ಬಂಜಿಗೆ ಪಾಡನ ಜಾಗೆ ದಿನೇಶನಾಗಿ ಎಂಚ ಎನ್ನಿಸುಂಡಿತ್ತೆ ಇಲ್ಲ ಆತಂಡು ಮಲ್ಲ ಮಲ್ಲ ವಸ್ತುಲು ಇಲ್ಲದುಲೇ ಉಲ್ಲ ವ್ಯವಸ್ಥೆ ಎಲ್ಲ ಆತಂಡು ಒಂಜಿ ಸಲ ಆಲೋಚನೆ ಮನ್ಪುನ್ ಬಂದಾನ ನೆಲಟೆ ಕೊಲ್ಲುದು ಒಂದೊಂದಿತ್ತಾರೆ ಇತ್ತೆ ನೆಟ್ಟು ಪರ ತಿತ್ತಲ್ಲ ನೆಲಟೆ ಕೊಲ್ಲರು ಇಷ್ಟಪಡ್ಪಾರ ಐತೆ ನೆಟ್ಟು ಇತ್ತಗೊಂಡ ಮಾತ ಪೋಯ್ನಲ್ಪ ಲಂಬೈತೆ ಬುಕ್ಕ ಹೆಚ್ಚಾಗಿ ಅಂತ ಮನಸ್ಸು ಮಾತಾಡ್ನೋರ ಪಿದೈ ಅದು ಕೆಲವರಿಗೆ ಅಭ್ಯಾಸ ಉಪ್ಪುಂಡು ಅಂಚೆ ಬಂಡಿನ ಹೆಚ್ಚಿ ನೆಟ್ಟು ನೀರ್ಲ ಮಸರ ಇಡುತ್ತೆ ಮಾತ ಅಂಡ ಇತ್ತೆ ಕುಡೋರ ಬಂದ್ಬಿಟ್ಟು ಎಂಜಿನ ಮಂಡ ಎಂಕ್ ತುಂಬುದಿಲ್ಲ ಬೆಸ್ಟ್ ಎಂಕ್ ಇತ್ತೆ ಇವತ್ತು ನಮ್ಮದ ಒಂಜಿ ವ್ಯವಸ್ಥೆಡುಂಡು ಮಲ್ಲೆಡುಂಡು ಅವು ಎರ್ನ ಒಂಜಿ ಇಲ್ಲಾಡಿ ಬತ್ತಿ ಕೊಯ್ಲಕಪ್ಪ ನಂಗೆ ಅವು ಪಂಡ ಭಾರಿ ಇಷ್ಟ ಅವು ಇಲ್ಲು ಉಂಡ ಇತ್ತಲ್ಲ ಉಂಡು ಅಪ್ಪಂಡ ಈರು ಸುದೀಪನ ಶಾಂತಿ ನಿವಾಸಲಕ ಈ ಒಂಜಿ ದಿನ ಪೋಡಿ ಸವಿ ನೆನೆಪು ಸಾವಿರ ನೆನೆಪು ಓಡು ಒಂಜಿ ಒಂದು ಒಂದು ವರ್ಕ್ ಏರಿಯಾ ಮೊತ್ತ ಫುಲ್ ಸಾಮಾನು ರಾಸಿ ಬರ್ತದೆ ತೊಂದರೆ ಇಜ್ಜಿ ಜನಕ್ಕೂ ಅಡ್ಜಸ್ಟ್ ಮನ್ಪೇರು ನಮ್ಮ ಎಂಚೊಂಡ ಅಂಚನೆ ತೋಪ ಹೋಗ ಅಂದ ಒಂದು ದಿನೇಶನ ನಮ್ಮ ಅಮ್ಮ ನಮಸ್ಕಾರ ಎಂಚೊಲ್ಲಾರು ಸೌಖ್ಯ ತೊಂದರೆ ಇದ್ದಿದೆ ಬಾರಿ ಬಂಗಡ್ ಮಿತ್ತು ಬೈದಿನ ಜೋಕುಲು ದಿನೇಶಣ್ಣ ಇತ್ತೆ ಈತ್ ಪುದರ್ ಸಂಪಾದನೆ ಒಂದರೆ ಏತ್ ಖುಷಿ ಹಾಕೊಂಡು ಅದೇ ಅವು ದೇವೇರ್ ದಯ ಕಷ್ಟ ಬಣ್ಣ ಇಂಕ್ಲ ಕಂಡಾಟ ಕಷ್ಟ ಬರ್ತದ ನಮ್ಮ ಪಪ್ಪ ತೀರ್ದುಪ್ಪನಾಗ ಭಾರಿ ಬಂಗಡು
ಜೀವನ ಮಂತನ ಜೋಕುಲವು ಆವಡ್ದ ನಾನ್ಲ ದೇವರ ಎಡ್ಡೆವನ್ ಪಾಡಂದು ಅಂಚ ದೇವೇರೇ ಅದು ಎಂಕ್ಲೆ ಅತ್ತು ದೇವೇರು ದುಂಬುಲ ದೇವೇರೇ ಎಂಕ್ಲೆಗೆ ಸಾಧ್ಯ ತೋಜಾದನೆ ಎಡ್ಡೆ ಸಾದಿ ಕೊರ್ತನಿಲ್ಲ ఒక ಇತ್ತನ ಇಲ್ಲಲ್ಲ ಕಷ್ಟಡೇ ಜೀವನ ಅಂತ ನಾವು ಪೋಯ್ನ ಇಲ್ಲಲ್ಲ ಆಯ್ನಾತು ಉಪ್ಪೆರೆ ಮಲ್ಲ ಕಂಡ ಆಸ್ತಿ ತೋಟ ಪೂರ ಇತ್ತು ನಕಲೆಂಕ್ಲು ಅಂಡ ಭಾರಿ ಕಷ್ಟಡು ಜೀವನ ಅಂತ ಲಾಸ್ಟ್ ಇಲ್ಲಿಡ್ದು ಬಿದ್ದಾಡ್ನಾಗ ಪನ್ನೆನ ಅಂದ್ಯಾನ ಇಲ್ಲಿಡ್ದು ಪಿದಾಡ್ನಾಗ ದಾಲ ಇದ್ದಿ ಸುತ್ತಿ ಗುಂಟುಡೇ ಬತ್ತು ನಕ್ಲು ಅಂಚ ಭಾರಿ ಕಷ್ಟಡು ಶಾಲೆ ಕಲ್ಪನಾಗಲ್ಲ ಅಂಚನೆ ಕಲ್ಪಾಯರು ಎನ್ನಡದು ಸಾಧ್ಯ ಯಾಕಂದ್ರೆ ಪಪ್ಪ ತೀರಿಯರು ಒಂಜಿ ಚಡ್ಡಿ ಅಂಗಿ ಒಂಜಿ ಅಂಗಿ ಪಾಡ್ದು ಕಲ್ತನ ಜೋಕುಳಾಕಲು ನಾನಲ್ಲ ದೇವೇರು ಎಡ್ಡೆ ಮನ್ ಪಾಡ್ದು ಅನ್ನ ದೇವೇರ್ದ ನಟ್ಟುನೆ ಇನ್ನಿಕ್ಕಿ ಮಗನ ಯಶಸ್ಸು ತುನಗ ಏತು ಖುಷಿ ಆಪುಂಡು ಇಡೀ ಊರು ಕೊಂಡಾಡುನು ಪೋಯ್ನವ್ಲು ಪೂರ ಜನ ಬರ್ಪೇರು ಪ್ರೀತಿ ಖುಷಿ ಆಪುಂಡು ಈರರ್ನ ಹಾಸ್ಯ ವಿಡಿಯೋ ಪೂರ ತೂಪಾರ ಅವು ತುಪ್ಪ ಎಂಕ್ಲ ಏ ಪಾಲ್ ತುಪ್ಪ ಖುಷಿ ಆಪುಂಡು ಎನ್ನದಿತ್ತರ ಮಗೆ ಎಲ್ಲೇ ಹುಡುಗಿ ಪುನಗ ನಮಗೆ ಗೊತ್ತಿಪ್ಪು ಜಾಕ ನಾವೆಲ್ಲ ಇದ್ದ ಟ್ಯಾಲೆಂಟ್ ಬೊಕ್ಕದಾದ ಪೇರು ಬಂದು ಇನ್ನಿಕ್ ಈತ ಎತ್ತರದ ಸ್ಥಾನಕ್ಕೆ ಬೈದಿನ ಅಂಚಿನ ರಾಜ್ಯ ಪ್ರಶಸ್ತಿ ಬೈದನು ಆರ್ಯಭಟ ಪ್ರಶಸ್ತಿ ಬೈದನು ಐತ ಬಗ್ಗೆ ದಾದವಂತ ಅವು ದಾಲ ಪನ್ನೆರ ಇಜ್ಜಾನು ಅವು ದೇವರನ ದಯ ಎನ್ನ ಭಾಗ್ಯ ಆತಿ ದೇವೇರು ನನ್ನ ಆಕಳಿಗೆ ದುಂಬು ಎಡ್ಡೆ ಪುದಾರು ಮರ್ಯಾದೆ ದೇವೇರು ಕೊರ್ಪವೇರು ಪಡೆಯರೆ ದೇವರು ಎತ್ತವೇರು ಆತಿ ಬೊಕ ಎಂಕ್ಲೆಗಿತ್ತು ನಕ್ಲೆಗೆ ದಾಲ ಖುಷಿ ಇದ್ದಿದ್ದಾಳ ಜಾಕ ನೆರ್ಪುಣ್ಣಿ ಆಂಡಲ ಅವು ಯಾರು ಮಲ್ಲ ಸಂಗತಿ ಮಂತೀಜೈನು ಅತ್ತ ಅಕಲ್ ಪನ್ಪುನಕು ದಾಲ ಪನ್ಪಿರದೆ ಅವು ನಂಗೆ ದೇವೇರು ಮಲ್ಲೆತ್ತ ಅಂಚ ಯಾನಾತೆ ಪನ್ಪುನೆ ಎಸ್ నువ్వు పుచ్చాను పర్సన్ గేట కన్నదినా లైక్ పాప వరస ఉంది ఎప్పుడు ఖుషి అప్పుడు నెట్ ఏత బెడ్రూమ్ ఉండు ఈ నెట్ ತಿರ್ತಿರು ಮೂಜಿ ದೊಂಜಿ ಬೆಡ್ರೂಮು ಏರ್ನ ನಮ್ಮದು ಒಂದು ಅಮ್ಮ ಬುಕ್ಕ ಅಕ್ಕ ಅಮ್ಮ ಅಕ್ಕನ ಬಾಳೆ ಅಂಚ ಎಸ್ ಆತನ ಒಂದೊಂದು ವಿಶೇಷವಾದ ಫೋಟೋ ತೂಡು ದಿನೇಶ್ ಅಣ್ಣನ ಟ್ರೇಡ್ ಮಾರ್ಕ್ ದಿನೇಶ್ ಅಣ್ಣೆ ಈತ ವೇಷ ಇಜ್ಜನ್ನಪಗ ಏತೋ ಜನಕ್ಕೆ ಎದುರುಡು ಬನ್ನಗನೆ ಸಡನ್ ಗುರ್ತ ದಿಕ್ಕುಜಿ ಬಟ್ ಈ ಒಂಜಿ ಫೋಟೋ ತೂನ ಮಟ್ಟಗ ಸಡನ್ ಅದು ದಿನೇಶ್ ಕೊಡಬೋದವತ್ತ ಅಂದ ಜನಕ್ಕೂ ಕೇನು ಬೇರೆ ಒಂದು ವಿಶೇಷವಾದ ಅಂಚಿನ ಫೋಟೋ ಒಂದು ಹೂವು ಪಾತ್ರ ವರ್ಷದ ಪ್ರಸಂಗದ ನಾಡೂರ ನಾಗಬಣ್ಣ ಪ್ರಸಂಗ ಅಂಚ ಎರಡು ಮುರಣ್ಣೂರ ನಮ್ಮ ಆಟದ ಪೆಂಕ್ಲನ ತೀರ್ಥಪೆಟ್ಟಿಗೆ ನಮ್ಮ ಜೋಕುಲು ಅಕ್ಕಲ ಮುರಣ್ಣೂರ ಪಾತ್ರ ಇಂಚ ಬಂಡೆ ಯಾನ್ ಮಸ್ತ್ ಆಟ ಹೊಡೆದು ಮಾಡ್ತದೆ ವೇಷ ಮಾಡ್ತದೆ ಸುಂದರ ಮಂಗಡಿ ಬಿಟ್ಟು ದುಃಖ ಬಣ್ಣತ ಮಂಗರಡಿ ಇಂಕಿ ಪುದಾರ್ ಬರ್ತೀನಿ ಆಂಡ ಏನು ಜೀವಮನೋಡು ಮರಪ್ಪಂದ ನಂಚಿನ ಒಂಜಿ ವೇಷ ಬಂಡ ಒಂದು ಇರಿಗೆ ಒಂಜಿ ಪ್ರಮುಖವಾಯಿನ ಅಂಚತ್ತಿ ಈ ಫೋಟೋ ಏಪೊಳಪುನತೆ ಫೋಟೋ ಇತ್ತಿನತ್ತ ಸಮಯ ಅವೊಂಜಿ ನೆನಪು ಮರಪೇರು ನಿಜ್ಜತಿ ಆ ಪ್ರಸಂಗದ ಬಣ್ಣ ಇಂಚಿತ್ತಿನ ಪ್ರಸಂಗದ ಖಂಡಿತ ಒಂಜಿ ಬಾರಿ ಲುಕ್ ಎಂದು ನಾಲಿಡ್ ಒಂಜಿ ಉರ್ಕು ಬಾಡ ಒಂದು ಅವಡ ಪೂಜಲ್ ಹೋದೆ ಕಲರಿಂಗ್ ಪೂರ ಕಲರಿಂಗ್ ಮಾಲಿಂಗೆಲೆ ಎಸ್ ಅಣ್ಣ ಒಂದು ಇಂಚಿನ ಬೊಂಬೈದನ ಅದು ಬೊಂಬೈದ ಅಜಕ್ಕಾರ್ ಅಭಿಮಾನಿ ಬಳಗ ಐಟಿ ಸನ್ಮಾನ ಅವು ಕರ್ನ ವರ್ಷತ್ತು ದುಂಬುದ ವರ್ಷ ಸನ್ಮಾನ ಆತ ನಾವು ಅವು ಈ ಸರ್ತಿ ಬೊಂಬೈಗೆ ಬೋದಿಪ್ಪನ ಗಾರು ಕೊರ್ನಿ ಫೋಟೋ ರೆಡಿ ಆದಿತ್ತಿನಲ್ಲ ಪಂಚ ಕೊರ್ನಿ ಎಸ್ ಒಂಜಿ ಅಜ್ಜರ್ನ ಫೋಟೋ ಉಂಡು ನಮ್ಮ ನಿತ್ಯಾನಂದ ಸ್ವಾಮಿನ ಎಂಚ ಹಿರಿಗಾರಿ ಕನೆಕ್ಟ್ ಎಂಚ ಅವು ನಮ್ಮ ಅಶೋಕ್ ಕುಲಾಲ್ ಬೊಂಬೈ ಉಂಡೆ ಆರೆ ಈ ಸರ್ತಿ ಯಾರನ್ನ ಇಲ್ಲದಲ್ಪ ಇಲ್ಲಡೆಯಲ್ಲೇ ತೊಂಬೋದಿತ್ತೇವೆ ಪಂಡಾನೆ ಫ್ಲೈಟ್ ಹೋದು ಏರ್ಪೋರ್ಟ್ ಬಿಟ್ಟು ದಾರ ಗಾಡಿ ಮಾಡ್ತಲ್ಲೇ ತೊಂಬೋಯ್ನಿ ಇಲ್ಲಡ್ಬೋದು ಐದು ಬುಕ್ಕಾರು ಮನದಲ್ಲಿ ಬಂಡೇರಿ ಎಲ್ಲ ನಮ್ಮ ಒಂಜಿ ಅಜ್ಜೇರ್ ನಡೆ ಪೋಯಿ ಪೋದು ಬರ್ಕಲ್ಲೇ ತೊಂಬೊಪ್ಪೆ ಅಂಚ ಗಣೇಶ್ಪುರಿ ಪೋದು ಬರ್ತಾರೆ ಆರಲ್ಲೇ ತೊಂದು ಅಲ್ಪ ಫೋಟೋ ದಿಪ್ಪು ಯಾನ್ ಮಲ್ಲ ಫೋಟೋ ತೆತ್ತೊಂದು ಮಂದಿದ್ದೆ ಐದು ಉಗೊಂಡೇರಿ ಮಲ್ಲ ಫೋಟೋ ಯಾನಿರಿ ಕಡಪುಡು ಐತೆ ಕೊನೆಯ ಕಷ್ಟ ಇತ್ತೆಂದಿತ್ತೊಂದು ಮಂದಿ ಅಂಚ ಎಸ್ ಅಣ್ಣ ಮುಂದುವರಿಕ ಒಂಜಿ ವಾಶ್ ಬೇಸಿನ್ ಎಸ್ ಒಂದು ಟಾಯ್ಲೆಟ್ ಬಾತ್ರೂಮು ಒಂದೊಂಜಿ ಬೆಡ್ರೂಮು ಇರ್ನಾನ ಒಂದು ಅಣ್ಣ ಅಂಚ ಇಂಟೀರಿಯರ್ ಎಸ್ ಇಂದೊಂಜಿ ಬೆಡ್ರೂಮು ಒಂದು ಮಾಸ್ಟರ್ ಬೆಡ್ರೂಮ್
ಮಾಸ್ಟರ್ ಮಾಸ್ಟರ್ನ ಮಿತ್ತು ಮಿತ್ತೊಂಜಿ ಬಲೆ ಫಸ್ಟ್ ಫ್ಲೋರ್ಗೆ ಪೈ ಪೋಯಿ ಮಿತ್ತಿರ್ತು ಪೋಂದು ಬರೋಂದು ಇಪ್ಪವಾರ ಇರ್ನ ಮಿಸಸ್ಗ್ಲ ಅಮ್ಮಗ್ಲ ನೆತ್ತ ಕ್ಲೀನಿಂಗ್ ಪ್ರೊಸೆಸ್ ಅಂತ ಭಂಗ ಇಲ್ಲ ಮಲ್ಲ ಕಟ್ಟುನ ವಿಷಯ ಇತ್ತು ಅವನ ಮೇಂಟೈನ್ ಮಾಡ್ಪನ ಕಷ್ಟ ಬಂತು ಮುಂದೆ ಎಂಚಿನ ಲೈಟಿಂಗ್ ಸ್ಪೆಷಲ್ ನಮ್ಮ ಶೋ ಲೈಟ್ ಸ್ಪೆಷಲ್ ಅಲ್ಲ ಜೈನ್ ಮಲ್ಪರ ಮಿತ್ತು ಮಲ್ಪರ ರಿಮೋಟೆಡ್ ರಿಮೋಟ್ ఇప్పుడు ಮಾತ ಉಂಟು ಒಳ್ಪೊಂಡು ಕಲ್ಲರ್ ಚೇಂಜ್ ಮಲ್ಪರ ಮುಂದಲ ಡಬಲ್ ಲೈಟ್ ಇಟ್ಲ ಕಲ್ಲರ್ ಚೇಂಜ್ ಆಗ್ಬಿಟ್ರೆ ಮುಚ್ಚಿ ಕಲ್ಲರ್ ರಾತ್ರಿಗೆ ಬಾರಿ ಶೋಕ್ ತೋಚು ಅಂತ ಟ್ಯಾರಿಸ್ ಇದೈ ನಿಶಬ್ದವಾದ ಜಾಗ ಮತ ಅದಾಲ ಒಂಚೂರು ಒಂದು ಇಜ್ಜದು ಜನ ಪ್ರಕಾರ ಕಾಂಡೆ ಮೀನಿ ಬೇಗ ಲಕ್ಕಂಡ ಪಕ್ಕಿಲೇನ ಸೌಂಡ್ ಪೂರ ಬಾರಿ ನೀಟ್ ಅದಕ್ಕೆ ಏನು ಅದೇ ಇದು ರೋಡ್ ಇಂಚ ಒಂದು ಮಿತ್ತಿರದು ಮೇಯ್ನ್ ಬರ್ಪಿನ ಅದೇ ತಿರ್ತಾವು ಮಸ್ತ್ ಲಂಚಿಗೆ ಕೊಂಜಿ ಪಳ್ಳಿ ಮಾತೊಂಡು ಅಂಚ ಅಂಚು ಪೋಕೊಂಡು ಇಂಚ ಪೊಂಡ ಕೂಡ ಒಂದು ವಿಟ್ಲ ರೋಡ್ ಟಚ್ ಇದೇ ಇರೊಂದು ಇಲ್ಲದ ಒಂದು ಪಾಡು ಬರತ್ತೆ ಆಲೋಚನೆ ಬಂದದ್ದು ಕೆಸರು ಕಲ್ಲು ಪೂರ ಪಾಡಿ ಇರತ್ತೆ ಪಾಡಿನ ಹಿಡಿದು ಬೊಕ್ಕಾಯ್ತು ಇಲ್ಲಿ ಕಟ್ಟೆರಿಗೆ ಕಲ್ಲು ಮಣ್ಣು ಬೊಕ್ಕ ಕರೆಕ್ಟ್ ಅದು ಮೇಸ್ತ್ರಿನ ಕುಲು ಬೆಲ್ಲದಕ್ಕಲು ಪೂರ ತಿಕ್ಕದಿತ್ತೀರ ಬೆಳೆದಕ್ಕೆ ಬಂದ ಇಂಕ್ಲ ಕಲ್ಲು ಲೆಕ್ಕ ಕೊರ್ನಿ ಸ್ಟಾರ್ಟ್ ಮಾಡ್ತೀನಿ ಬೆಲೆ ದೋಸ್ತಿ ಯಾರು ಕಾಂಟ್ರಾಕ್ಟೇ ಕೊಡ್ತು ಬಿಡ್ನಿ ಕಾಂಟ್ರಾಕ್ಟ್ ಕಲ್ಲು ಲೆಕ್ಕ ಕಲ್ಲು ಲೆಕ್ಕ ಬಂದು ಎಂಚವು ನಿಜ ಒಂಜಿ ಕಲ್ಲಿಗೆ ಇತ್ತು 17 ರೂಪಾಯಿ ಅದನ್ನು ಕೆತ್ತೆರತ್ತು ಹತ್ತು ಕಲ್ಲು ತರ್ಪದ ನಮ್ಮ ಕೊರಿಯರೆ ಸಿಮೆಂಟ್ ಒಂದು ಮಾತ ಅವು ಕಟ್ಟು ನಕಲು ಕಲ್ಲು ಮಲ್ಪನ ಮಾತ ಓಕೆ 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 ಏತು ಲೋಡ್ ಒಯ್ದನು ಕಲ್ಲು ಕಲ್ಲು ಸಾಧಾರಣ ಒಯ್ದಿನಿ ಲೆಕ್ಕಜ್ಜಿ ಅಂದ ಕಂಡಾಟ ಕಲ್ಲು ಉಂಟು ತಿರ್ತ ಅಡಿಟೆ ಮಣ್ಣದ ಅಡಿಟೆ ಸಾಧಾರಣ ಕಲ್ಲು ಉಂಟು ಓಪಂಡ್ ಅಂಚಿದ ಮೀ ಪಾಟ ಮಣ್ಣತೆ ಅಂದ ಅಂದ ಮಣ್ಣು ಅಂಚ ಅಲ್ಪ 7 ಸಾಲದ ಅದನ್ನ ಕಲ್ಲು ಗೊತ್ತಂತ ಇರ್ತದೆ ಪೊಯ್ಯೆ ಪೊಯ್ಯದ ಗೊತ್ತಂತೆ ಅದು ಪೊಯ್ಯದತ್ತು ಏನೋ ಡೈಲಾಗ್ ಏನ್ರ ಐತೆ ಕೂಡ ಕಾಂಟ್ರವರ್ಸಿ ಬರ್ಚತ್ತ ಅಂದು ಅದು ಇಲ್ಲದ ಬೆಲೆನ ಗಣೆ ಪೊಯ್ಯದೊಂಜಿ ಕಿರಿಕಿರಿ ಆಯ್ನ ಒಂಜಿ ಒಂದು ಅವೇ ಪೊಯ್ಯನ 2000 ಲೋಡ್ 2000 ಜಪ್ಪ 17,000 ಮತ್ತೆ ಕೊರ್ದು ಪೊಯ್ಯ ಬಾಡದು ಅಂದೆ ಆತ ಡಿಮಾಂಡ್ ಆತ ರೇಟ್ ಇತ್ತು ನಪ್ಪಾಗ ಎಂಕ್ಲ ಸಾಧಾರಣ 3 ವರ್ಷ ಆತನ ಇಲ್ಲದ ಬೆಲೆ ಶುರು ಮಾಡ್ತದೆ ಮುರಾಣಿ ಮಾರ್ಚ್ 29 3 ವರ್ಷ ಮುಟ್ಟಾತನ ಇಲ್ಲದ ಬೆಲೆ ಸ್ಟಾರ್ಟ್ ಮಾಡ್ತದೆ ಪಂಡಿರಿಗೆ ಕೆಸರು ಕಲ್ಲು ಬಾರ್ದು ಕಂಪ್ಲೀಟ್ ಮನ್ಪೇರೆ 2.5 ವರ್ಷ ಪಂಡ ನಿಧಾನ ಅದೇ ಮಂತೊಂದು ಬಂಡ ಅವರ ನಮ್ಮ ಜಾಗದಂದು ಇತ್ತು ಅಪ್ಪಾಗ ಪಂಚಾಯತ್ ಚೂರು ಸಮಸ್ಯೆ ಈ ಸೈಡ್ ಪಂಚಾಯತಿಗೆ ಬರ್ಕೊಂಡತೆ ಅಂದೊಂದು ಒಂದು ಪಟ್ಟಣ ಪಂಚಾಯತ್ ಓಕೆ ಅಂಚಾವು ಚೂರು ಸಮಸ್ಯೆ ಆಗಿತ್ತು ಮೆತ್ತ ಪರ್ಮಿಷನ್ ಕೊರಿಯರ್ ಚೂರು ಅಂಚಿಂಚಿನ್ ಮಾಡ್ತಾರೆ ಅಂಚ ಅದಕ್ಕೆ ಕನ್ವರ್ಷನ್ ಆದಿತ್ತಿಲ್ಲ ಬುಕ್ಕದ ಬಾಕಿದ ಮತ್ತೆ ಸುಮಾರು ಇಂಚಿನ ಮತ್ತೆ ಇತ್ತು ಅಂಚದ ಪೆಂಡಿಂಗ್ ಅದು ಬಾಕಿ ಆಯ್ತು ಎಸ್ ಲೋನ್ ಉಂಡ ದಿನಸಣ್ಣ ಎಂಚ ಫುಲ್ ಕ್ಯಾಶ್ ಇಡು ಕರಿಯಾರ ಚೋಕೋಲ್ ಕ್ಯಾಶ್ ಲೋನ್ ಸಾಧಾರಣ ಮಲ್ಲ ಮಟ್ಟ ನೋಡ್ತೀನಿ ಮಂತಿನ ಹಿಡಿದು ಕೊಂಚ ಮಲ್ಲನೆ ಉಪ್ಪಾಡು ನೀರದ ವ್ಯವಸ್ಥೆ ಪೂರ ಎಂಚ ಉಂಟು ಸಂಪದ ವ್ಯವಸ್ಥೆ ಅಲ್ಲ ಮಂದಾರ ಅಂದ್ ಟ್ಯಾಂಕಿ ಮಾಡ್ತೇನೆ ಮಿತ್ತಿರು SR ಲೀಟ್ರ್ ಅವು ಮಿತ್ತಿರು ಒಂಜಿಪ್ಪುನು ಒಂಜಿ 3,000 ಲೀಟರ್ ಯಾವುಂಡವು ಯಾವ ಜೋಡವನು 2,000 ದಿಂಜ ಉಂಟು ದಿನ 2,000 ಪಂಪ್ ಉಂಡು ಮಿತ್ತು ಅಂದ ಪಂಪ್ ಉಂಟು ಅಂಡರ್ಗ್ರೌಂಡದಲ್ಲ ಮಂತದ್ದು ಜರ ಮಲ್ತೀಜಿ ಅದು ಫ್ಯೂಚರ್ ಡ್ಯಾಮ್ ಪನ್ಪಿನಿ ಗೊತ್ತಿಜ್ಜಿ ಈ ಊರು ಅಂಚ ತೊಂದರೆ ಬರುವ ಗೊತ್ತಿಜ್ಜಿ ಕುಡ್ಲದಂಚಿನ ಸಿಟಿಕ್ ಬೊಕ್ಕ ಈ ಮಲಮಲ್ಲ ಸಿಟಿ ಪೂರ ಈ ಬರ್ಸದ ನೀರಿನ ಪೂರ ಒಟ್ಟು ಮಂತದ್ದು ಒಂಜಿ ಮಲ್ಲ ಟಾಂಕಿ ರೆಡಿ ಮಂತದ್ದು ಐಕೆ ಪೂರ ನೀರು ಬೋಪಿಲಕ ಒಂಜಿ ವರ್ಷ ಗಾಪಿನದ ಐದು ಸ್ಟಾಕ್ ಉಪ್ಪುಂಡು ಬೊಕ್ಕ ಅವನ್ ಪ್ಯೂರಿಫೈ ಮಂತ್ ನಮಕ್ ಬೋಡಾಪಿನದ ಯೂಸ್ ಮನ್ಪೋಲಿ ನೀರು ಮಳೆ ನೀರು ಇಂಗಿಸುವಿಕೆ ಬಂದು ಒಂಜಿ ಬರೊಂದುಂಡತೆ ಅದು ಫ್ಯೂಚರ್ ಮನ್ಪೋಲಿ ಇಂದು ಇಂಚಿ ಬರ್ಸ ಜಾಸ್ತಿ ಇಪ್ಪುಂಡ ಇಂಚ ಜಾಸ್ತಿ ಅಂಚ ಒಂಚೂರು ತೊಂದರೆ ಜೊತೆ ನೀರಿಗೆ ಮತ್ತದೆಲ್ಲ ಸಮಸ್ಯೆ ಆಗ್ತದೆ ಈ ಸಮಯ ದಿನೇಶ್ ಅಣ್ಣಗೆ ಇಲ್ಲ ಅಂದು ಪನ್ನಗ ದಾದ ನೆನಪಾಪುಂಡು ಇಲ್ಲ ಅಂದು ಪನ್ನಗ ಇಲ್ಲಗ ಟೈಮ್ ಎಂಚ ಬರ್ಪರಿ ದಾದೆ ವಿಷಯ ಇಲ್ಲಡಿ ಅಪ್ಪಜ್ಜಿ ಮರಿಯಲಡು ಇತ್ತ ಬಂಡ ಈ ಸರ್ತಿ ಮತ್ತೊಂಚೂರು ಈ ಸರ್ತಿ ಅಂಡ ಸಾಧಾರಣ ಅವರ ಕಾರ್ ಬೇನೆ ಅದೊಂಜಿ ತಿಂಗಳು ಇಲ್ಲಲ್ಲಿದ್ದೆ ಅವು ಎಂಚಿನ ಘಟನೆ ಏನು ಏನ್ಲ ಕೇಂಡೆ ಅವು ನಮ್ಮ ಮಿತ್ತಿರು ತಿರ್ತಿ ಜಪ್ಪ ಐತೆ ಅಲ್ಪ ಕಾರ್ ಉಂಟದಿತ್ತೆ ತೆಕ್ಕದು ಮತ್ತೆ ಅದೇ ನೀಟ್ ರೋಡ್ ಇತ್ತು ಕಾರ್ ಯಾನೆ ಬುದ್ದು ಟೈರ್ ತರ್ತ ಕಲ್ಲದ ಇದೆ ಶೆಕ್ ಹ್ಯಾಂಡ್ ಬ್ರೇಕ್ ಎತ್ತಿ ಇತ್ತೀನಿ ಅವು ಮೇಲ್ಡೇನು ಬರ್ತದೆ
ಮೇಲ್ಗೆ ಅಂಚು ಬೂರಿ ಆಡಿ ಬೂರ್ನಾಗ ಟೈರ್ ತಾಗುತ್ತೆ ಸೈಡ್ ಕಲ್ಲು ತಾಗು ಏಳು ತೋಜೊಂದಿತ್ತು ಲೈಟ್ಗೆ ಓದ್ದೇವೋ ಏತ್ ತಿಂಗಳು ರೆಸ್ಟ್ ಸಾಧಾರಣ ಒಂಜೆರಡು ತಿಂಗಳು ಹೋಗ್ತಿಲ್ಲ ದಾಲ ಮನ್ಪುಲಕ ನಿಜ ಇಂಚಿ ಯಾರು ಇತ್ತೆ ಇಂಚಿ ಪೊಂಜಿ ಮುರಣಿ ಒಂಜಿ ಚೌತಿ ನವರಾತ್ರಿ ತಪ್ಪಕಲು ಫುಲ್ ನಲಿಪೆರೆ ಮತ ಹೊಂದಿದ್ದೇನೆ ತೈಡ್ ಬುಕ್ಕ ಇತ್ತು ಒಂಚೂರು ನಲಿಪೆರೆ ಮತ ಹಾಕೊಂಡು ಬಟ್ ಡಾಕ್ಟರ್ ಬಂತೇರ ನಲ್ಲಿ ಪೋಲಿಯ ಹಾಂ ಇತ್ತು ಮತ್ತು ದಾಲ ಇಜ್ಜತೆ ಮರದ ಟ್ಯಾಬ್ಲೆಟ್ ಇಜ್ಜತೆ ಅಂಚ ಎಲುಕು ಮತ್ತು ದಾಲ ಅದಿತ್ತು ಅಂಚ ಒಂದು ಮಿತ್ತು ಫಸ್ಟ್ ಫ್ಲೋರ್ದು ಒಂಜಿ ರೂಮ ಅಂದು ಒಂದೊಂಜಿ ಬೆಡ್ರೂಮ್ ಅಂಚ ಪೊಂಜಿ ಬಲೆ ಫುಲ್ಲಲ್ಲಿ ಒಂದು ನಮ್ಮ ಮಾತ ಎಲ್ಲ ಬತ್ತೇರು ಅತಿಥಿನ ಕುಲ್ ಬತ್ತೇರು ಬತ್ತೇರು ಮಾತ ಅಂಚ ಎಟ್ಟುಕೊಂಡು ದುಂಬುದ ಇಲ್ಲಡೆ ಏರೆಲ್ಲ ಎತ್ತೊಂದು ಲಜ್ಜಾಂಡು ಬರೊಂದು ಲಜ್ಜಾಂಡು ದಯಗೆ ಜಾಗೆ ನಿಜ್ಜಾಂಡು ಟೆಂಕ್ಲಿಗೆ ಒಂದು ಇಚ್ಛಾಂಡ ಒಂಜಿ ತರ ಬೇಜಾರ್ಲಕ ಆತ ಬೇಜಾರ್ಲಕ ಮಸ್ತ್ ಬೇಜಾರ ಬಂದಿತ್ತು ಮಂಡೆ ಮಸ್ತ್ ಜನ ನಮ್ಮ ಆಟದಾಗ್ಲು ಪ್ರತಿ ಊರಿಲ್ಲ ಹಾಕಲ ಊರು ಆಟನಾಗ ಎಂಗ್ಲಲ್ಲಿ 90 ಪೇರು 90 ಪೇರು ನಮ್ಮ ಊರು ಆಟ ನನಗೆ ಒರಿಯಲ್ನಲ್ಲಿ ಇತ್ತದಿಜ್ಜಿ ಇಲ್ಲಾಡಿ ಎಂಕಲ್ನ ದನಿಕುಲ್ನಕ ನಮಿತ ಬರ್ತದಿಜ್ಜಿ ಇತ್ತಂಜಿಲೆ ದಿನೇಶ್ ಬರೋದಿತ್ತು ದಿನೇಶ್ ಕಡಲ ದಿನೇಶ್ 2-3 ಸರಿ ಬೈತಾರೆ ಸಾಧಾರಣ ನೀರೆಲ್ಲ ಎತ್ತಿಜ್ಜಿ ನಾಟಕ ಇತ್ತೆ ಪೂರ ಬತ್ತಿ ನೀರ್ನ ಇಲ್ಲೋ ಕೇಳಿದ್ ಬೊಕ್ಕ ಇತ್ತೆ ಯಾಡ ಮತ್ತೆ ಮಾಡ್ಬೇಕು ಬಲೆ ಇಲ್ಲಡೆ ಬೈ ಒಂಜಿ ದಿನ ಇತ್ತಿದನ್ನಲ್ಲ ಬೋಲೆ ಅಂಚ ಎಸ್ ಒಂದು ಅತಿಥಿ ನಕಲ್ ರೂಮು ದಿನೇಶ್ ಅಣ್ಣನ ಇಲ್ಲ ಗೇರ್ನಲ್ಲ ಬತ್ತೇರಂಡ ಎಷ್ಟು ನಕಲು ಕುಲ್ಲೇರೆ ಮಾತ ಬಿನ್ನೇರ್ ನಕಲ್ ಮತ್ತೆ ಅವತ್ತು ಮಿತ್ತು ಗಡ ಬಳ್ಳಿ ಒಂದು ಟೈಲ್ಸ್ ಏನ ಒಂದು ಟೈಲ್ಸ್ ನೆಟ್ಟು ಇಂಟೀರಿಯರ್ದ ಸಾಧಾರಣ ಬೆಲೆ ಇಡೀ ಏತ್ ರೂಮ್ 4 ರೂಮ್ ಅಂತೆ 4 ಸಾಧಾರಣ ಬಿಲ್ ಇರೆ ಕೈಕೆ ಬರ್ತು ಮಸ್ತ್ ನಂದೈಕೆ ಕಂಡಿಲ್ಲ ಪೂರ ಒಂದು ಪೆಲನ ಒಂದು ಪೆಲ ತೂನ ಗೊತ್ತಾಪು ನಾರ್ಮಲ್ ಒಂದು ಏರ್ಲ ಯೂಸ್ ಮನ್ಪುಜೇರು ಮಸ್ತ್ ಕಾಸ್ಟ್ಲಿ ಬುರುಂಡತ್ತೆ ನೆಂಕ ಪೆಲ ಕಂಡಾಟೆ ತಿರ್ತಿರ್ದಿ ಚಂಜ ಒಂತದ್ದು ತೂನಾಗ ಮತ್ತೆ ತೋಜುಲೆಕ್ಕ ಅದು ದುಮ್ಮು ಒಂಜಿ ಪಿಕ್ಚರ್ಲ ಇಡ್ಬರ ವಿಷ್ಣುವರ್ಧನ್ನ ಪಿಕ್ಚರ್ ಮಿತ್ರದ ಯಜಮಾನಿಯರು ಪಟೇಲ್ ಇರ್ನಾಗಲು ಇಂಚ ತೂಪಿ ನಾ ಬೇಲೆ ಒಂದುಂಡ ದಾನೆ ಮುಲ್ಪಾವು ಇಂಟು ಒಂಡ ತಿರ್ತು ಮೂಜಿ ಇಂದ್ರ ಬಾಕಿಲ್ಲ ತೋಜುಡು ಬಟ್ಟದ ಇಂಚ ಮಾಡ್ತೇನೆ ಎಸ್ ಬಲೆ ಅಣ್ಣ ಅತನ ಇಂಚ ಇತ್ತ ಕೇನು ಬಂದಾಂಡ ಮತ್ತೆ ಇರು ಬಿಸಿ ಉಪ್ಪರ್ ಆಂಡಲ್ ಇತ್ತ ಫ್ರೀ ಟೈಮ್ ಹೊಡಿತೆ ಈಗ ಇಲ್ಲದಕ್ಲಿಗೆ ಅದನ್ನು ಒಂಚೂರು ಕಷ್ಟ ಅಂಡ ಕೆಲವೊಂದು ಇಂಚಿನ ಪೂರ ಹಾಕ್ಲಿಕ್ಕೆ ಕ್ಲೀನ್ ಮಾಡ್ಪಿರ ಕಷ್ಟ ನಿಕಲು ಅಂತ ಕೈ ಸೇರಿಸೋರತ್ತ ಮತ್ತೆ ಒಟ್ಟು ಸೇರಿದ ಅವ ಅಣ್ಣ ಇತ್ತೆ ಇಲ್ಲ ಹಾಂ ಅಣ್ಣನವೇ ಬೇಳೆ ಇತ್ತೆ ಅದೇ ಬೇಳೆ ಮಲ್ತು ಹೋಗುದು ಅಂದವೇ ಇತ್ತೆ ತುರೆ ಕಟ್ಟುವಂತ ನಮ್ಮ ಕೈ ತೋಟದ ತುರೆ ಅಂತ ನಮ್ಮ ಇಲ್ಲಲ್ಲ ಮನೆತ ಇಲ್ಲದ ಧರ್ಮಪತ್ನಿ ಅಂದು ಮಿಸ್ಸಸ್ ಮಿಸಸ್ ಮೇಡಮ್ ನಮಸ್ಕಾರ ಎಂಚಲ್ಲರ್ ಎಂಚ ಏನು ಸುನೀತ ದಿನೇಶ್ ಅಣ್ಣೆ ಮದಿಮ್ಯಾನಗೆ ಯಶಸ್ಸು ತೆಗೆದಿತ್ತನ ದಿನೇಶ್ ಅಣ್ಣ ಇಚ್ಚಿ ನನ್ನ ಅಂಗಡಿ ಇತ್ತು ನಪ್ಪಗ ಈತ ಈತ ಬುಧರ್ ಗೌರವ ಏತು ಖುಷಿ ಉಂಡು ಮೇಡಮ್ ಖುಷಿ ಉಂಡು ಮಸ್ತ್ ಖುಷಿ ಉಂಡು ಜನಕ್ಲೆ ಗೊತ್ತುಂಡ ಈತ ಬಿದೈ ಬರ ಜನಕ್ಲೆ ಹನ್ನೊಂದು ಪೇರೆ ಇಪ್ಪೇರು ಕೇನು ಬೇರೆ ಮೇಲೆ ನಮಗೆ ಮಾತೆರ್ಲಕೇನೊಂದು ಇಪ್ಪೇರು ತವನಿ ಖುಷಿ ಆಯ್ತು ಫ್ಯಾಮಿಲಿ ದಕ್ಕಲ್ಟ ಫನ್ ಆಗ್ಯಾರ ಬಟ್ ಯಾರು ಫ್ಯಾಮಿಲಿ ಅಂಕಲ್ ಅಂಚದಿ ಪೂರ ತುಂಬೆ ಗೊತ್ತುಂಡು ಫಸ್ಟ್ ಪೂರ ಎಲ್ಲ ತುಂಬ ಮಂತ್ ಜೇರು ಇತ್ತೆ ಪೂರ ಎಲ್ಲ ಬಾರಿ ಇಪ್ಪು ಗರ್ವೇರು ಅಂಚ ಪುದರ್ ಜನ ಬಗ್ಗೆ ಏರೆಗ್ಲು ಬರ್ಚಿ ಪುದರ್ ಕಾಸು ಬಂದಾಗ ಮಾತಿರ್ಲ ನಮ್ಮ ಮಕ್ಕಳು ನಮ್ಮ ಎಂದು ಫನ್ ಬೇರೆ ದಿವಸ ಖಂಡಿತ ಖುಷಿ ಅಣ್ಣ ಮೇಡಮ್ ಥ್ಯಾಂಕ್ಸ್ ದಿನೇಶ್ ಅಣ್ಣ ಇಲ್ಲದ ಒಂಜಿ ಟೂರ್ ಕೊರಿಯರ್ ಮಸ್ತ್ ಖುಷಿ ಉಂಡು ಜನಕ್ಲೆಗ್ಲು ಎನ್ನ ಬಕ್ಕಾರ ಖಂಡಿತ ಇಷ್ಟ ಆಗುಂದೆನ್ನೆ ದಿನೇಶ್ ಅಣ್ಣನ ನಿಕಲು ರಂಗದ ಮಿತ್ತು ಈತು ಪ್ರೀತಿ ಕೊರ್ತಿ ನಾಕಲು ಅಂಚೆನ್ನದ ಹತ್ರಕ್ಕೇನು ದಿನೇಶ್ ಅಣ್ಣಗೆ ಇತ ಒಂಜಿ ಉಪ್ಪುಣ್ಣತೆ ನರಮನೆಗ್ ಆಯೆಗ್ ಪಿದೈಡ್ ಏತೆ ಗೌರವ ತಿಕ್ಕಡ್ ದಾದಲ ಉಪ್ಪಡು ಬಟ್ ಇಲ್ಲಲ್ಲಿ ಬರ್ತದ ಒಂಜಿ ಗಂಜಿ ಒನಸುಂದದು ಇಲ್ಲದ ಆಯೆ ಜಪ್ಪುನ ಬೆಡ್ಡೆ ಜೆತ್ತನ ಒಂಜಿ ಸರೀತ ನಿದ್ರೆ ಊರುಂಡು ಇರೆಗೆ ಎಂಚನ ಅಂದೆ ನಿಜವಾದಿಲ್ಲ ಹಾ ನಿಜವಾದಿಲ್ಲ ಎಂದು ಮಾತ ದಿನೇಶ್ ಅಣ್ಣ ಮತ್ತೆ ರೂಮ್ ಉತ್ತುಂಡು ಅಲ್ಪ ಮತ್ತೆ ಉಂತೊಂದಿತ್ತೆ ಇತ್ತು ಏತು ಬರ್ತಾನ ಏತು ರಾತ್ರಿ ಅಂಡ್ರೆ ಸೀದಾ ಇಲ್ಲಡೆ ಡ್ರೀಮ್ ಹೌಸ್ ಇರ್ನ ಕನಸು ಒಂಜಿ ಕನತ್ತ ಇಲ್ಲ ಎಂಕಲ್ನ ಒಂಜಿ ಸಲ ಆಲೋಚನೆ ಅನ್ಪುನಾಗ ಎಂಚ ಎಣ್ಣಿಸುಂಡು ಒಂಜಿ ಬಾಡಿಗೆದು ಇಲ್ಲಲು ಆತನ ಒಂಜಿ ಮಣ್ಣದ ಗೋಡೆದು ಇಲ್ಲರ್ದು ಬರ್ತದ ಒಂಜಿ ಈತ ಮಲ್ಲ ಇಲ್ಲನ್ನು ಕಟ್ಟುನ ಅವು
ಆ ಜರ್ನಿ ಸುಲಭಡಿತ್ತು ಒಂಜಿ ನಿಜವಾದ ಯೋಗ ಇದೆ ಇಲ್ಲಿ ಮತ್ತೆ ಪಂಪೆರತ್ತೆ ತುಂಬ ತೆರಿನಾಕ್ಲು ಪಂಪೆರತ್ತೆ ಅವು ನಿಜವಾದ ಸತ್ಯ ಎಂಚನ ಕೆಲವು ಏತು ಏತು ಇತ್ತನಾಕ್ಲು ಉಳ್ಳೇರು ಅವೇ ಇಲ್ಲ ಅಲುಪೇರು ಬಾಡಿಗೆದಿಲ್ಲ ನಮ್ಮ ಪಂಪ ಆಯ್ತು ಕುರೆ ಕಟ್ಟದ್ದು ದೆತ್ತೀಪೇನು ಕುರೆ ಕಟ್ಟದ ತಾಯಿಗೆ ಯೋಗನೆ ಬರ್ತದ ಪಿಜೋ ಎಂಕ್ಲ ಇಲ್ಲಿ ಕಟ್ಟಿರ ಪಿದಾಡ್ನಾಗ ಮಸ್ತ್ ಕಾಸು ದಾಳತ್ತೇನೆ ಕೈಟ್ ಪಿದಾಡ್ನಿ ಮಲ್ಪಗೊಂದು ಮನ್ ಏರ್ ಧೈರ್ಯ ಕೊರಿಯೇರಿ ಆ ಧೈರ್ಯ ಕೆಲವು ಮತ್ತೆ ಮಂಡೇರು ಎಂಕ್ಲು ಇಲ್ಲ ಮಲ್ಪಲೇನು ಅಂಚ ಎಂಕ್ಲ ಉಲ್ಲ ಮಣ್ಣಕ್ಲಿ ಏರ್ಲ ಕೈತಡೆ ಹತ್ತಿಜಿ ದೇವರು ಲಾಸ್ಟ್ ಅವನ್ పోతుండు ಆಟೋಮ್ಯಾಟಿಕ್ ಅವನ್ పోతుండు ಆ ಪ್ರಕೃತಿ ಸಪೋರ್ಟ್ ಮನ್ಪುಣ ಅಂದ್ ನಿಜವಾದಲ್ಲ ಇತೆಂಜಿ ಇರ್ನ ಇಲ್ಲದ ವಿಷಯ ಮನ್ಪುಂಡ ಏರಾಂಡಲ್ಲ ಮುಖ್ಯ ವ್ಯಕ್ತಿನಕ್ಲಿ ನೆನಪಿಸರ ಇಷ್ಟಪಡ್ಪಾರ ಈ ಇಲ್ಲ ಆಯರ ಇರೇಗ ಸಾಕಾರ ಗೊರ್ನಕಲು ಸಪೋರ್ಟ್ ಮನ್ಪುನಕಲು ನಮ್ಮ ಹನುಮಗಿರಿ ಮೇಳದ ದನಿಕುಲು ಎಸ್ ಅವಲ್ ಪಲ್ಲೇನ ಹನುಮಗಿರಿ ಮೇಳದ ದನಿಕುಲು ಮಸ್ತ್ ಮಲ್ಲ ಮಟ್ಟದ ಎಂಕು ಉಪಕಾರ ಮಾಡ್ತಿದ್ದೀರಿ ಅವೇನು ನೆನವರಿಕೆ ಮಂತ ನೋಡಿ ಈ ಕ್ಷಣ ಖಂಡಿತ ಬುಕ್ಕ ಮಸ್ತ್ ಜನ ಸಾಧಾರಣ ಹೆಲ್ಪ್ ಮಾಡ್ತಿದ್ದೀರಿ ಬುಕ್ಕ ನನ್ನ ನೆಕ್ಸ್ಟ್ ನಿಕ್ ದಾದಲ್ಲ ಕಷ್ಟವತ್ತನ ಕೇನು ಮಾರ ಮನ್ನಕ್ಲು ಉಳ್ಳೇರಿ ಅಂಚಿನಕಲು ಹಿತೈಷಿನಕಲು ನಮ್ಮ ರಂಗೋಲಿ ಹೋಟೆಲ್ ಉಂಡತೆ ಬೀಸರು ಅಂದ್ ಬೀಸರು ಆರ್ನ ಮೆಗ್ಗಿ ಆರು ಹುಬ್ಬಳ್ಳಿ ಹೋಟೆಲ್ ಉಂಟು ರಂಗೋಲಿ ಆರು ಸತೀಶ್ ಅಣ್ಣೆ ಆರು ಇಲ್ಲ ಆರು ಇಲ್ಲೋ ಕೆಲ ದುಮ್ಮನಾಣಿ ಬರ್ತೇನೆ ದುಮ್ಮನಾಣಿ ಇಡ್ತು ದುಮ್ಮನಾಣಿ ಇಲ್ಲೋ ಕೆಲ ಬರ್ರಿ ಆಪಿ ಜನ ಊರು ಬತ್ತುಳ್ಳಿ ಅಂತ ಬರ್ತದೆ ಕೊಂಚೂರು ಹೆಲ್ಪ್ ಮಾಡ್ತೇರಿ ಐದು ಬುಕ್ಕ ಕೂಡ ಪೋಣಗ ಪಿರೇ ನಾನು ಲೆತ್ತದ ಪಂಡದ ಹೋಗ್ತೇರಿ ಮಸ್ತ್ ಬೇಳೆದಾಗ ಮತ್ತೆ ಮಸ್ತ್ ಇತ್ತೇರಿ ಮಾತ ಆರು ಪೋಯಿನ ಹಿಡಿದು ಕುತ್ಕೊಂಡಿರಿ ಏರ್ ಮಾರೆ ಅವು ಅಂಚ ಪಂಪನಕ್ಲಿತ್ತೆ ಲೋ ಪಡ್ತಿಕೊಂಡು ಬಾರಿ ಕಮ್ಮಿ ಲೆತ್ತು ಬಂದು ಹೋಗ್ತಾರೆ ದಿನೇಶ್ ದಲ್ಲ ಟೆನ್ಷನ್ ತಲ ಮಲ್ಪೊಡ್ಚಿ ಇಲ್ಲ ಮತ್ತು ಆತನ ರಡ್ಡು ದಿನ ಭಯಂಕರ ಟೆನ್ಷನ್ ಆಪು ನರಮನೆಗೆ ಕೈ ಕಟ್ಟುಂಡು ಎಂಚಿತ್ತನ ಸಮಸ್ಯೆ ಇತ್ತು ನಂಗೆ ಫೋನ್ ಅಲ್ಪನೆ ಅಕ್ಕ ಮತ್ತು ದೇವೇರ್ನಕ್ಕೆ ನಿಜವಾದ ಅದಕ್ಕೆ ಮಾತ ಮುಖ್ಯ ಕಾರಣ ನಮ್ಮನ ಯಕ್ಷಗಾನನೇ ಇನಿಕ್ ಕೊಡಪದ ಉದಾದಾದಿತ್ತೇರ್ನಲ್ಲ ಇರದೆ ನಂದು ಯಕ್ಷಗಾನನೇ ಕಲಾ ಮಾತೆ ಐಕೆ ಇಲ್ಲದ ಬುದ್ಧರಲ್ಲ ಯಕ್ಷ ಜ್ಯೋತಿ ವಿಶೇಷವಾದ ನಮ್ಮ ಯಕ್ಷಗಾನ ರಂಗದ ಏರ್ನ ನೆನಪು ಮಂತನಲ್ಲಿ ಬೇತೈತೆ ಯಜಮಾನ್ರಿ ನನ್ನ ಪಂಡರ ಬೇತೆ ಯಕ್ಷಗಾನ ರಂಗೋಡ್ ಮಂಡ ಹೆಲ್ಪ್ ಮಲ್ತನ ವಿಷಯ ಇಡಂದತ್ತು ಯಾನ್ ಯಕ್ಷಗಾನ ನೆಟ್ಟು ಇತ್ತಿಂದಾರ ಕಾರಣ ಉಂಡು 60 ಕೊರಗಪ್ ಸೆಟ್ರ ನಾನು ಪ್ರತಿ ಜಾಗಲ್ಲ ಪಂಡ ನಮ್ಮ ಆಟೋಗೆ ಬತ್ತನ ಪೊರ್ತುಡು ಸುರು ಅಕ್ಕನ ಮತ್ತ ಸಪೋರ್ಟ್ ನಾನು ಖಂಡಿತ ನಿಂತೇರು ಬಾರಿ ಬಂಗಾಗ್ತೇನೆ ಅದೇ 60 ಮಸ್ತ್ ಎಲ್ಲಿ ಅದೇ ನಾನು ಲಿಫ್ಟ್ ಮಾಡ್ತೇನೆ ಅವು ಕೆಲವು ಜನ ಮಸ್ತ್ ಆಟೋಡ್ಲ ಗಂಭೀರವಾದ ಯೋಚನೆ ಮಾಡ್ಕೊಂಡು ಕ್ಲಿಪ್ ಇರುತ್ತೆ ಕರೆಕ್ಟ್ ಅಕ್ಕಲು ಮತ್ತು ಫನ್ ಪೇರು ಹೆಂಗೆ ಮುರಾಣಿ ಸಂಪಾದ್ಯದ ಯಕ್ಷೋತ್ಸವ ತೆಲ್ಪೊಂಜ ಆಟದಲ್ಲಿ ಪೊಂಜನ ಇಂಚ ಪಾತ್ರೆನ ಬಂದಿರು 60 ಏರ್ನಲ್ಲ ಜೋಡಿಯವು ಹತ್ರನೇ ಕೊಂಚ ಯಕ್ಷಗಾನೋಡು ಹೆಂಗೆ ಕೊಂಚ ಪುದರ್ತ 60 ಮತ್ತೆ ಅವು ಖಂಡಿತ ಬಂದಿರು ನಿಜವಾದ ಕೆಲವು ಜನ ಪಂಪಿದ್ದೀರಿ ಇಚ್ಚಪ್ಪ ಅವು ಇರ್ನಲ್ಲ ಎತ್ತಿಂಡು ಅಂಚಾದ ಅವು ಇಟ್ಟು ಫೋನ್ ಮನ್ಪೇರು ಆರು ಪಂಡಿರು ಅವು ಕರೆಕ್ಟ್ ಇರು ಪಣ್ಣ ಅವನು ಜೋದ ಅಕ್ಕಳು ಮತ್ತೆ ಸಪೋರ್ಟ್ ಮಾಡ್ತಿದ್ದೆ ನಿಜತೆ ಖಂಡಿತ ಫಿಲ್ಮ್ ಡಾಂಡಲ್ಲ ಆತೈತಿ ಫಿಲ್ಮ್ ಡಾಂಡೆ ಒಟ್ಟಿಗೆ ಸಪೋರ್ಟ್ ಮಾಡ್ಕೊಂಡು ಕ್ಲಿಕ್ತನ ಮಾತ್ರ ಆಯ್ತು ಎದುರು ಕೌಂಟರ್ ಕೊರಿಯರ್ ಜನ ಬೋರ್ಡ್ ಆಯ್ತಾ ನಾನು ಮಡಿಪುಗೊಂದು ಮಣಿಪಂದ ಗುಳ್ಳಿ ನಾನು ಪೋಯಿನತಿ ಆಟೋಡ್ಲಾತೆ ಯಾನು ಪಣ್ಣ ಯಾನು ಎಂಚಿನ ಪಂಡಲ್ಲ 5-6 ದೆತ್ತೊಂದು ದಾನೆ ಪಂಡದು ಕೂಡ ಇನ್ನು ಸರಿ ಮಲ್ತದ ಪಂಡನ ಮಾತ್ರ ಐತೆ ಎನ್ನ ವಿಷಯ ಪಾಸ ಸತ್ಯ ಅಂಚ ಎಸ್ ಈತ್ ಪೊರ್ತುನಿಕಲು ದಿನೇಶ್ ಅಣ್ಣನ ಇಲ್ಲದ ಹೋಮ್ ಟೂರ್ ತುಯ್ಯಾರು ಖಂಡಿತವಾದಲ್ಲ ನಿಕ್ಲಿಗೆ ಮಾತಿರಗ್ಲಿ ಈ ವಿಡಿಯೋ ಇಷ್ಟ ಆದಿಪ್ಪೊಂದೇನುವೆ ನಿಕಲು ಓಲು ಉಲ್ಲರ ವಿಶ್ವದ ಮೂಲೆಡ್ದು ದಿನೇಶ್ ಅಣ್ಣನ ಅಭಿಮಾನಿ ನಕಲು ನಿಕಲು ಉಪ್ಪುನ ಜಾಗ ಹಿಡ್ದರೆಗೆ ಆಶೀರ್ವಾದ ಮನ್ಪುಲೆ ದಯಪಂಡ ಏತೋ ಜನಕ್ಕೆ ಇಲ್ಲೊಕ್ಕೆಲೆಗೆ ಲೈದ್ಜಿ ಬಂದಲ್ಲ ಬೇಜಾರಿಪ್ಪು ಗೊತ್ತಿಜ್ಜಿ ಲೈದರ ಅತ್ತ ಅಕ್ಲೆಡಲ್ಲಿ ಇರೋಂಜಿ ಸಾರಿಗೆ ಏನೋ ಅಲ್ಲಿ ಮಸ್ತ್ ಜನ ಮೊನ್ನೆ ಎಂಕ್ಲ ಆಟದ ಕಲಾವಿದರೇ ಕೆಲವು ಜನ ಬಿಡ್ತು ಹೋಯ್ತು ಮಸ್ತ್ ಮುಟ್ಟದ ಅಕ್ಲೇನು ಅಂಚಾದು ಏನೇ ಇಲ್ಲೊಕ್ಕೆಲೆ ಒಣ್ಣೆರೆ ಆತಿಜ್ಜಿ ಸಾಧಾರಣ ಮಾತೇನ ಮಸ್ತ್ ಆತ್ಮೀಯರೆಲ್ಲ ಬಿಡ್ದು ಓದಿತ್ತೇನೆ ಈ ಒಂಜಿ ಎಡ್ಡೆ ಅವಕಾಶ ನಿನ್ನೆ ಕೊಂಚ ಕ್ಷಮಿಕೆ ಮಾತಿರಲಿ ನನಗೆ ಕ್ಷಮಿಸಲೆ ನಾನು ಒಂದು ಅಂಚಿತ್ತನ ಇಲ್ಲ ಲೆಪ್ಪುನಂಚಿನ ಅವಕಾಶ ಖಂಡಿತ ನಿಕ್ಲೆ ಮಾತಿರಲಿ ಲೆಪ್ಪು ಎಸ್ ಎಡ್ಡೆ ಪಾತೆರ ಅದೇ ಪಂಡ ಅಂಚಿನ ಒಂಜಿ ಸಂದರ್ಭ ಕೂಡುದು ಬರ್ತನ ಒಂಜಿ ಖುಷಿದ ವಿಷಯ ಸೊ ಒಂದು ದಿನೇಶ್ ಅಣ್ಣನ ಇಲ್ಲದ ಹೋಮ್ ಟೂರ್ ಇತ್ತೀಚೆಗೆ ಅರ್ನ ಇಲ್ಲೋಕೆ ಲ್ಯಾಂಡ್ ಮಸ್ತ್ ಜನ ಅರ್ನ ಅಭಿಮಾನಿನ ಕುಲ ಅವಾರ್ಡ್ ಅರೆಗೆ ಸಪೋರ್ಟ್ ಮನ್ಪುನ ಕುಲ್ ಮಾತಿರ್ಲ ಬರ್ತದೆ ಅರೆಗೆ ಸಹಕಾರ ಕೊಡ್ತೇರು ಅರ್ನ ಮಿತ್ತು ಆಶೀರ್ವಾದ ನಿಕಲ್ನ ಏಪಲ ಇಂಚಿನ ಪೋಡು ಬನ್ನೊಂದು ಈ ವಿಡಿಯೋ ನೀಡಿಗೆ ಎಂಡು ಮಂತೊಂದಿಲ್ಲ ವಿಡಿಯೋ ಇತ್ತು ಪೊರ್ತು ತುಯ್ನೆಕ್ ಬೊಕ ನಿಕನ ಅಭಿಪ್ರಾಯನ ಕಮೆಂಟ್ಸ್ ಪಾಡ್ನೆಕ್ ಮಾತೆರೆಗಳ ಮೂಲ್ತರ್ದು ತರತಗ್ಗ ಒಂದಿಲ್ಲ ಧನ್ಯವಾದ ಸೊಲ್ಮೇಲು ಯಾನ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಅಂಡ್ ಬಾಯ್